ಗೆಂದಲೆಣ್ಣ ಗೆಲ್ದಲೆ ನಮ್ಮ ಗೆಲನ ಗೆಲ್ದಲೆ ಗೆಂದಲೆಣ್ಣ ಓಹೋ ಗೆಂದಲೆಣ್ಣ ಗೆಂದಲೆ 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 ಗೆಂದಲೆನ್ನ ಗೆಂದಾಲೆ ಅಣ್ಣ ಮೆಚ್ಚಿ ಗೆಂದಾಲೆ ಗೆಂದಲೆನ್ನ ಗೆಂದಾಲೆ ಶ್ರೀಕಾಂತನ ಗೆಂದಾಲೆ ಗೆಂದಾಲೆನ್ನ ಗೆಂದಾಲೆ ಗೆಂದಾಲಿ ಆವಡ ಇಟ ಪಚ್ಚೆದಾರ್ ನವ್ವಾ ಪೂಜಾ ಎಂಕಲ್ನ ಏನಿ ಏನಿ ಚಿನ್ನೆ ಬರ್ತೊಂದು ಹೋಗೋಣ ಏನಿ ನಿಕ್ಲ ಏನಿಡಿ ನಿಕ್ಲ ಮಾತ್ರ ಬರ್ತೀಯಾರನೆ ಇಂಕ್ಲೆಲ್ಲ ಬರ್ತೋಲಿ ಮಾತ್ರ ಮಿತ್ತು ಬರ್ತಾವ ಪನ್ಪುನೆ ಆರು ಆಯ ದುಡ್ಡು ಮಲ್ತಿ ಏನು ಆಯ ದುಡ್ಡು ಮಲ್ತಿ ಅಂದ್. ನಮ್ಮ ಮಾತ ಪನ್ಪುಜೇರ ಹೌದು. ಆಯ ಗೆಂದಿಯೇ ದುಡ್ಡು ಮಲ್ತಿ ಗೆಂದಿಯೇ ದುಡ್ಡು ಮಲ್ತಿ ಹಾ ಆಯ ಗೆಂದುನ್ನೇ ದುಡ್ಡು ಮಲ್ಪೇರೆಂದು ಅವು ಗೊತ್ತು ನಮಗ್ಲಿ ಅವು ನಂಗೆ ಗೊತ್ತುಂಡ ಬಾಗತ್ತಡೆ ಅತ್ತೆ. ನಿಕ್ಲು ಮೂರು ಜನ ಆರು ದುಂಬು ಇಟ್ಟು ಉಂಟುದಿತ್ತೇರಿ ಓ? ಮೇಲ್ ದುಂಬು ಇಟ್ಟು ದುಂಬು ಇಂಚಿ ದುಂಬಾರು ಅಲ್ಪನೆ ಇಲ್ಲಲ್ಲೇ ಉಂಟುದಿತ್ತನೆ ಇತ್ತೆ ಪಿದೈ ಬತ್ತು ದುಂಬ್ತೇರೆ ಶುರು ಮಲ್ತಿನ ಹಾ ಆರು ಬತ್ತೇರ್ನ ಒಂಜಿ ವೇಳೆ ಹಾ ತನ ಆರು ಬನ್ನಿ ಬತ್ತೇರ್ನ ಹಾ. ನಿಕ್ಲು ರಾತ್ರೆ ನಿದ್ರೆ ಆಜೇರು ರಾತ್ರಿ ನಿದ್ರೆ ಬಗೆಲ್ಡಿ ಆರು ಬತ್ತನ ಈರು ಕುಳ್ಳುದೇ ಬಟ್ಟೆ ಈರ್ನ ದೆನ್ನು ಕಪ್ಪು ಮಲ್ ತೋರ್ತಾನೆ ಇಂಚ ಬೊಟ್ಟು ನೋಡ್ಚಿ ಇಂಚ ಬೊಟ್ಟು ನೋಡ್ತ ಅದೇ ಮುಕ್ಕುಳುಂಡತೆ ಗೆಂದವನಿಕ್ಕು ದುಂಬು ಬರ್ಪುನ ಪೆಟ್ಟು ತೋಡು ಅಣ್ಣ ಅಂಚ ಮಲ್ಪ ಇಂಚ ಕುಂಟು ಕರಿನಟೋರಿ ಬತ್ತು ಬಂತೀರಿ ಕುಂಟಾರ್ತದೆ ನೀರು ಇಲ್ಲದ ಉಳ್ಳಾಯಿಗೆ ಉಲ ಇಲ್ಲದುಲ ಎತ್ತಿ ಕುಂಟಾರ್ತದ ಕೊರಿಯರೆ ಆಣ್ ಬರ್ಪೆ ವಾರ ಕೊರ ಅಂತ ಏನ್ ನನಗೆ ಗೆದ್ದಲೆ ಹಾಗೆ ಮಾರಲ್ಲ ಕುಂಟಾರ್ದಿರ ಮೇನ ಕುಂಟೆ ಮೇನ ಬುಡೆದ್ದಿ ಅರ್ತನ ಅದು ಒಲ್ಲವಿನಿ ಕುಂಟು ತೆತ್ತಿತ್ತು ನಮ್ಮರೆ ಅಂತೆ ತಾಯಿ ಬತ್ತರಯ್ಯ என்னடை தாயி பத்தரைய தாயி பத்தரையே ರಡ್ಜಂತ ಎದುರು ಪೇಂಟ್ ಒಂಜಿ ಸೊನ್ಪ ಬರ್ದು ಗಲಾಟೆ ಆಲ್ತ ನಾವು ಅನ್ನೇ ಬಾತೇರಿಯರಿ ಆಯನೊಟ್ಟಿಗೆ ಒಂಜಿ ನಾಲ್ ಜನ ತೊಡಗಿ ಪಿದಡಿ ಪಿದಡಿ ಆಯ ಪೋದು ಯಾನ್ ಉಂತ್ಯೆ ಯಾನ್ ಗೆಂದ್ಯೆ ಗೆಂದ್ಯೇನ ಆಯ ಸುರುಕು ಮಲ್ತನ ಯಾನ ಬುದ್ಧಿ ಬಿಡ್ಪುಂಡ ಆತ. ಆಯ ಲಗಾಡಿ ಮಲ್ಪನೆ ರಾಜಕೀಯ ಬೋರ್ಡೆ ಹಾ. ಅಂಚಂದ ರಾಜಕೀಯ ಬೋರ್ಡ್ ಅದು ನಮ ನಮ ಹಾಕೊಂಡ್ರೆ ಬಲ್ಲಿ ನಿಜವಾದ ಪ್ರತಿಯೊರಿಲ್ಲ ಮತದಾನ ಮಲ್ಪೊಡಿ ಅಂದ್. ದೈ ಹಾ. ಭವ್ಯ ಭಾರತದ ಪ್ರಜೆ ಆ ಪನ್ಪುಣಾಗಿ ಇಪ್ಪುನ ಒಂಜಿ ಹಕ್ಕು ಅವು ದೇಶದ ಉನ್ನತ ಏಳಿಗೆಗಾಗಿ ನೀಡಿರಿ ನಿಷ್ಠೆಯ ಮತದಾನ ದೇಶದ ರಕ್ಷಣೆ ಪ್ರಜೆಗಳ ಹೊಣೆಯು ನೀಡಿರಿ ಹಕ್ಕಿನ ಮತದಾನ ನೀಡಿರಿ ಹಕ್ಕಿನ ಮತದಾನ ನೀಡಿರಿ ಹಕ್ಕಿನ ಮತದಾನ Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Yaksha Telike. ಶರಣು ಸಿದ್ಧಿವಿನಾಯಕ ಶರಣು ವಿದ್ಯಾಪ್ರದಾಯಕ ಶರಣು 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 ಸಿದ್ಧಿವಿನಾಯಕ ಶರಣು ವಿದ್ಯಾಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕವಾಗನ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕವಾಗನ ನಿಟಿಲ ನೇತ್ರನ ದೇವಿ ಸುತನೆ ನಾಗಭೂಷಣ ಪ್ರಿಯನೇ ಕಟಿಕಟಾಕಿಟ ಕೋಮಲಾಂಗಿನಿ ಕರ್ಣಕುಂಡಲಧಾರಣಿಯೇ ಶರಣು ಸಿದ್ಧಿವಿನಾಯಕ ಶರಣು ವಿದ್ಯಾಪ್ರದಾಯಕ ಗಣಪ ಆ ಗಣಪ ಆ ಆ ಗೆಂದಲೆಣ್ಣ ಗೆಂದಲೆ ನಮ್ಮ ಕಲೆನು ಗೆಂದಲೆ ಗೆಂದಲೆಣ್ಣ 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 ಗೆಂದಲೆ ನಮ್ಮ ಕಲೆನು ಗೆಂದಲೆ ಕಂತೆ ಕಂತೆ ಪಣವು ಕೊರುವ ನಮ್ಮ ಕಲೆನು ಗೆಂದಲೆ ಕಂತೆ ಕಂತೆ ಪಣವು ಕೊರುವ ನಮ್ಮ ಕಲೆನು ಗೆಂದಲೆ ಗೆಂದಲೆ ಆ ಗೆಂದಲೆ ಉಣ್ಪಿ ತಿನ್ಪಿ ತೆನಸು ಮಾತ್ರ ಕಮ್ಮಿದಾತೇನೆ ಉಣ್ಪಿ ತಿನ್ಪಿ ತೆನಸು ಮಾತ್ರ ಕಮ್ಮಿದಾತೇನೆ ಕೋಪಿ ಬರ್ಪಿ ಪಗರು ಮಾತ ನಮನೆ ತೂವನೆ ಕೋಪಿ ಬರ್ಪಿ ಪಗರು ಮಾತ ನಮನೆ ತೂವನೆ ಗೆಂದಲೆಣ್ಣ ಗೆಂದಲೆ ನಮ್ಮ ಕಲೆನು ಗೆಂದಲೆ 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 ಅಣ್ಣ ಗೆಂದಲೆನ್ನ ಗೆಂದಲೆ ಗೆಂದಲೆ ಗೆಂದಲೆನ್ನ ಗೆಂದಲೆ ಗೆಂದಲಿ ಗೆಂದಲೆ ತಂದು ಊರ್ದ ಬಂಡ ಸಾಕಾದು ಸರ ಪುರ ಬೋತುನು ಮಾರೆ ಪುರಾನ್ ಹಿಡ್ದು ಏತ್ ಬೊಬ್ಬೆ ಪಾಡ್ದಂದು ಎಂಕ್ಲೆಗೆ ಗೊತ್ತು. ಅದೇ ಅವತ್ತೆ ದಾನಡು ಶ್ರೇಷ್ಠ ದಾನವೂ ಮತದಾನ. ಒಕ್ಕಡೆ ಅವುದ್ದೆ ಅಕ್ಲಕ್ಲೆ ಬೋಡಿತ್ಲೇಕ ನೆತ್ತೆರಿತ್ತನಾಗ್ಲೆ ಎಂಕ್ಲೆಡೆ ಇಜ್ಜಾತ ಒಣಸದ ಬಡ್ತು ಮೋನಕವನ್ ಪುಡಿ ದಾನೋಟು ಶ್ರೇಷ್ಠ ದಾನ ಅನ್ನದಾನ ಇಂಚಿಡ್ದು ನೆತ್ತೆರ್ ಕೊರ್ನ ಅನ್ಪುಣ ದಾನೋಟು ಶ್ರೇಷ್ಠ ದಾನ ರಕ್ತದಾನ ಅಂಚಿಡ್ದು ಮೈದಾನಟು ಗೊಬ್ಬುಣಗ ಅನ್ಪುಣಿ ದಾನೋಟು ಶ್ರೇಷ್ಠ ದಾನ ಮೈದಾನ 500 ಸೊಗರ ಎಂಕ್ಲಿಗೆ ಖುಷಿ ಆಪುಣಿ ದಯೆ ನಮ್ಮ ಹಕ್ಕು ಚಲಾವಣೆ ಮಲ್ಪುಣ ಬರ್ತು ಐಕ ಶ್ರೇಷ್ಠ ದಾನ ಮತದಾನ. ಯಾರು ಸತ್ಯ ಅಂತ ವಿಭಾಗತ್ತಾರೆ ಯಾನು ಹಕ್ಕು ಚಲಾವಣೆ ಮಲ್ಪುಣದ ವಿಷಯಡಾಡು ಅತಂಡ ಆರೇನು ಗೆಂದಾಲೆ ಬೇರೆನಿ ಗೆಂದಾಲೆ ಎಂದು ದೇವರ ಪ್ರಯತ್ನ ಮಲ್ಪುಣ 500 ಸೊಗರ ಕಾಸು ಮಲ್ಪೆರೊಂದು ಎಡ್ಡೆ ಅವಕಾಶ ತಿಕ್ಕುಣಿ ಎಂಕುತ್ತೆ ಎಚ್ಚಿರಿ ಮರ್ಲ ಬುಕ ದೆನ್ನು ಮಾತೊಂದು ಬಲಿ ಬರ್ಪುಣೆ ಬುಕ they ಏರೆ ವಾ ಪಕ್ಷದ ಬರಣಿ ಇಂಚಿನ ಹೇಳ್ಪಾಡು ನಂಕ್ ಕಾಸ ಉಂಟು ನಮ್ಮ ಬದುಕೋಡು ಕರಿನ ವಾರ ನಮ್ಮ ಬೇತೆ ಪಕ್ಷೋಡಿತ್ತು ಆ ಮೇಟೆ ಊರ ತಿರ್ಗ್ಯ ಈ ವಾರ ಈ ಪಕ್ಷೋಡಿ ಈ ಮೇಟೆ ತಿರ್ಗೋದಿಲ್ಲ. ಎಂಕ್ಲೆಗ್ ಬಂಜಿದಿಂಜಿ 500 ಸೊಗರಂಡಲ್ಲ ಬೊಕ್ಕ ಎಂಕ್ಲು ಅಕ್ಲು ಗೆಂದಿ ಬೊಕ್ಕ ಎಂಕ್ಲೆನ್ ತೋಪೇರ ಆತೆ ಎಂಕ್ಲು ಬೊಕ್ಕ ಅಕ್ಲು ಗೆಂದಿ ಬೊಕ್ಕ ಅಕ್ಲ ಅಕ್ಲ ಆತೆಗೆ ಎಂಕ್ಲು ಎಂಕ್ಲು ಆತೆಗೆ ಬೊಕ್ಕ ಏರಲ್ಲೊಂಜಿ 4 ದಿನ ನೇಲ್ಲೆಗ್ ಬೋಡದೊಂಚೂರು ಉಪಕಾರ ಮಲ್ಪೆರ ವಿಷಯ ಬೇತೆ ಆಂಡ ನಿಗ್ಲ ಹಂಚಿದ ಮೇಯ್ಪುರ ಆಂಡ ಸಾಕಾಣು ಮಾರೆ ದುಂಬು ಕಾಡು ಮನೆ ಬಂಗಾಡಿ ಐಟೆ ಪೂರ ತಿರ್ಗ್ಯಾರ ಊರ ತಿರ್ಗದಾಂಡ್ ಕೆಲವು ಇಲ್ಲಡೆ ಮಾಂತ ಮಾಂತ ಇಲ್ಲಡೆ ಪೋಡುಂದಿಜ್ಜಿಯ ಐತಾರ ಪೋತನ ತೆಂಕಲ ಕೆಲವು ದಕ್ಕಲ ಮತ್ತೆ ಅಲ್ಪ ಕೆಲವು ಆವೊಂದಿತ್ತು ಅರೆ ಒಂಜೆ ಇಲ್ಲ ಅಲ್ಪೇರು ಮಾತೇರ್ಲ ಮುಕಲ ನಾಗಪ್ಪಣ್ಣ ನಕಲ ಐಟೆ ಪೂರ ಪಾಯರ ಅಕಲ ಇಲ್ಲೆಲ್ಲ ಆಂಡ್ ಆಟ ಆ ಬೈಲೊಂಜ ಆಂಟ ರಕಾಲೆ ಬಕ್ಕ ಮಂಡೆ ಈತ ಈ ವಾಮೀಕ್ ಮತ್ತೆ ಪಾಯ ಏನ್ ಯಾನ್ ಯಾನ್ ಇಂಚಿ ಹೇಮಕ್ಕನಕಲ ಐಟೆ ಅದು ಇಂಚ ಪೋದು ನಮ್ಮ ಮೇರ್ನ ಶಾಂತಿ ಅಕ್ಕನಕಲ ಇಲ್ಲದ ಇಟ್ಟೆ ಜತ್ತದು ಆಮೇಟೆ ಹೊಣ್ಣಪ್ಪಣ್ಣನಕಲ ನಡೆ ಮುಟ್ಟ ಬೋತೆ ಅಪ್ಪ ಅಂಚ ಅಡೇ ಕಂಡಲ ಒನ್ನಪ್ಪಣ್ಣ ಅಂಡಲ ತಿಕ್ಕೇರ ಪೊಂಜೇನಕಲ ಅಡೆ ಮಾತ್ರ ಒಪ್ಪುಡಂದ್ಲೆ ಕಾಡಿ ಆ ವಿಷಯದ ಗೊತ್ತಿಲ್ಲ. ಈ ಪೊಂಜನಗಲಿಗೆ ಪೂರ ಮಂಗ್ಯಾಲ್ ಪೂರ ಸುಲಭ ಅಲ್ಲಿದ ಪೊಂಜನಗಲತ್ತ ನಿಗ್ಲಿಗೆ ಪೋಪುನ ಬರ್ಪುನ ಪೂರ ವ್ಯವಸ್ಥೆ ಎಂಕ್ಲೋನೆ ಮಾಮಲ್ಲ ಸಭೆ ಉಂಡು ನಿಗ್ಲು ಬರೋಡು ಕೆಲವು ಸಭೆಕ್ಕುಂಡತಿ ನಿಜವಾದ ಆ ಪಕ್ಷದ ನಿಷ್ಠಾವಂತರು ಬರ್ಪುನತ್ತೆ ಎಂಕ್ಲು ಜನ ಮಲ್ತು ಕೊಣಪುಣಿ ಬಲೆಂದು ನಿಗ್ಲಿಗೆ ಒಣಸು ಕೊರ್ಪ ಪೋಪುನ ಬರ್ಪುನ ವ್ಯವಸ್ಥೆ ಮಲ್ಪ ಬೊಕ್ಕ 500 ಕೊರ್ಪ ಮಾಡ್ತದೆ ಏನು 500 ಸುಮಾರು ಒಂಜಿ 50 ಹಾಕದೆ ಕೊರ್ಪುಣು ಪೊಂಜನಾಕಲು ಕೆಲವು ಧರ್ಮ ತಂದೋರ್ ಪೇರು ಕರಿಸರ್ತಿ ಮಾತ್ರ ಒಂಜಿ ಚೂರು ಏಸಿಗೆ ಆಡ್ರಿ ಮಾತ ಒಣಸು ಮಾತ ಕೊರಿಯೇ ಕೊರ್ದು ಆರು ಅನ್ನೆ ಪಕ್ಷದಾರು ಒಂಜಿ 500 500 ಕೊರ್ಲೆ ಅಂಡೇನು ಯಾನು ಮಾತೇರ್ನೆಟ್ಲ 100 100 ತುಂಡು ಮಾಲ್ತೀನಿ 400 400 ಕೊರ್ನಿ ಒಂಜಿ ರಡ್ಡು ಜನ ಏರೋ ನಿಂಗದು ಬತ್ತದು ಬನ್ನಿ ಅವು ಎಂಕ್ಲಿಗೆ 500 ಕೊರ್ಪೆ ಅಂತಾರೆ ಇನ್ನಿದಾನೆ 400 ದೇತ ನೀವು ಆಚರ್ಯವಾಗಲಟಿ ಅಂಚ ಆಯೊಳ್ಳೆ ಯಾನು ಬೊಕ ಈ ಜನ ನೋಡ್ನೆ ಅವು ಯಾನು ಎಂಕ್ಲೆಲ್ಲ ಪೊಕ್ಕಡೆ ತಿಕ್ಕದು ಮಾಡ್ತೀನಿ ದುಡ್ಡು ಬತ್ತ ಹೋತ ನಿಮ್ಮಿ ಈ ಜನ ಹೋಯ್ತು ಬನ್ನಿ ಬೊಕ್ಕ ಈ ಜನ ಬರ್ತಕ್ಕೆ ಜನ ಈ ಜನ ನಿಂಗೆರಗೊಳ್ಳುದಿಲ್ಲ ಅತಿ ಸೈಯಾಡ್ ಇತ ನಮ್ಮ ಪಿಂದು ಇನಿತ ಇಂಚಿಗೆತ ನೆಟ ಬಿದಾಡ್ನೆ ಈ ಮೇಲ್ದೆ ಪಿದಾಡ್ ಬಯ್ಯ ದೌಲಾಯಿ ನೆತ್ತ ಈ ಮೇತಿ ಏತಿ ನೊಮಾಂತ ಮುಗ್ಯು ಒಂಜಿಲ ಬಾಕಿ ಅರೆ ಆರು ನಮ್ಮ ಬೇರೆ ಅಣ್ಣರು ಇತ ಇನಿ ಬಯ್ಯ ಗೀತು ಕೊರ್ಪ ಅಂತೀರಿ ಬಯ್ಯಾಗ ಬೇಗ ಪೋಡವಲ್ಲ ಶ್ರೀಕಾಂತ್ ಅಣ್ಣರು ನಮ್ಮ ಅಭ್ಯರ್ಥಿ ಯಾರು ಅಂದಪ್ಪ ಆರಿನ ಬಿಡ್ರೆ ಈವರ ಇಂಕ ಅಪಗ ಅಪಗ ನೆನಪಂತ ಇಪ್ಪಡು ಮಾರ ಮುರಂದವಾರ ಆಯ್ತು ಆರ್ನ ಬುಧಾರ ಹಿಡಿತಾರೆ ಮಾರ ಇತ್ತೆ ಶ್ರೀಕಾಂತ್ ಎರನ ಬುಧಾರ ಓರರ ಮಾರ ಅವು ಕರಿಸತ್ತೆ ಯಾರು ಆತ ದಿವಾಕರ್ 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 ಅಣ್ಣ ಕೊಂಚ ಗೊತ್ತಾಗ್ಲೆಕ್ಕ ದೆನ್ನು ಕೋಡಂಚನೆ ಅಂಡು ಕೋಡಂಜಿಲ್ಲಾಡ್ಬೋದು ದಿವಾಕರ್ ಅಂಡೆ ಅಂತಾನೆ ಮಂಡ್ಯ ಸಭೆ ಕೋಡೆ ಕೋಡೆ ತೂನಾನೆ ಕಾಕಜ್ಜುನಾನೆ ಗೊತ್ತಿ ಕೋಡೆ ಶ್ರೀಕಾಂತ್ ಅನ್ನೆ ಹತ್ತುಂದಂಡ ಪೆಟ್ಟು ಹುಟ್ಟಾಪನು ದಾದಾಪುರ ಅಪ್ಪಣ ಅಣ್ಣರು ಬರ್ಪುಜಿದ ಅಂಚಂಜಿ ದೇವ್ರದಾಯ್ತು ಮಿತ್ತು ಪೂರ್ಯ ಅಂಚನೆ ಇದು ಓಯ್ ಪಿದಾಡು ನೆಟ್ಟೆ ಸುರು ನೆಟ್ಟೆ ಬಿಡ್ದ ಪೊಯ್ ಪಿದಾಡ್ಗ ಅಣ್ಣರೆ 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 ಎಂಕ್ಲು ದಾದ ಮಾತ ಕೊಡುಗೆ ಕೊರ್ಪ ನೆಟ್ ಪೂರ ಬರೀತಾನೆ ಅಣ್ಣರೆ ನೆಟ್ಟಾರ್ನ ಇಡೀ ಚರಿತ್ರೆ ಅರ್ನ ಶ್ರೀಕಾಂತ್ ಅಣ್ಣರು ಓಲಾರ್ನ ಒಂದು ಒಯ್ಗೆ ಬೈಲು ಒಯ್ಗೆ ಬೈಲು ಶ್ರೀಕಾಂತ್ ಅಣ್ಣರು ಏ ಪಡ್ದು ಬೊಕ್ಕ ಎಂಚೆಂಚಿನ ಮಲ್ತೇರು ಏ ತೋರ್ಸೋರ್ ದುಕ್ಕ ನೆಟ್ಟು ಉಳ್ಳೇರು ಅತ್ತ ಸಬ್ ಎಡ್ಡೆ ಬೇಲಿ ಅವು ಪೂರ ಅಣ್ಣರೆ ಗೊತ್ತಾಯ್ತಾ ಒಂಚೂರು ಪ್ರಾಯದಾರು ಚೂರು ಒಂದು ಮತ್ತ ಒಂಚೂರು ಕೂಜಲ್ ಮತ್ತ ಕಮ್ಮಿ ಕೂಜಲ್ ಕಮ್ಮಿ ಸಾನೆ ಮಂಡಿ ಅಂಚ ಪಣುಚ್ಚವು ನನ್ನ ಗೊತ್ತಾಂಡ್ರೆ ಎಲ್ಲ ಕೆರುವೇರ್ನ ಬಣ್ಣ ಬೊಕ್ಕ ಬಂಗಾರ ಕೋಡೆ ಉಂಡತಿ ಮಾತೇರ ಐನಾಜಿ ಜನ ಲಕ್ಕದ ಹಾಕಾರ ಬರಾಗ ಆ ನರಮನೆ ನನ್ನ ಹಾಕದಾತು ಗೊತ್ತುಂಡ ಗಲಾಟೆ ಸಮಾಧಾನ ಆಗ್ತಾನೆ ಸಮಾಧಾನ ಮೂರು ಜನ ದುಂಬು ಇಂಚಿ ದುಂಬಾರು ಅಲ್ಪನೆ ಇಲ್ಲಲ್ಲೇ ಉಂಟುದಿತ್ತನೆ ಇತ್ತ ಪಿದೈ ಬತ್ತು ದುಂಬ್ತೇರೆ ಶುರು ಮಾಡ್ತೇನೆ ಬೇರೆ ಸಾಮಾಜಿಕ ನೇಕಾರಿ ನೇಕಾರಿತ್ತು ನೇತಾರೆ ನೇತಾರೆ ಸಮಾಜ ಹೋಗ್ಬಿಡತ್ತ ಬಾರಿ ಬೆಲೆ ಅಲ್ಪ ಆರು ಬತ್ತೇರ್ನ ಒಂಜಿ ವೇಳೆ ಆರು ಬನ್ನಿ ಬತ್ತೇರ್ನ ಇಕ್ಲು ರಾತ್ರಿ ನಿದ್ರೆ ಆಜೇರು ರಾತ್ರಿ ನಿದ್ರೆ ಪಗೇಲ್ಡಿ ಪಗೇಲ್ಡಿ ಆಟೋ ಆಟ ಅಪ್ಪನಲ್ಪ ಮತ್ತೆ ಕತ್ತಲೇನೆ ಅಲ್ಪ ತಂಪುದ ಕೋಣೆಟ್ ನಿಗ್ಲೇನು ಜಪಡಾವಣೆ ಅಷ್ಟೇ ಆರ್ನ ಅಲ್ಪ ಬಂಗ್ಲ ಈರೆಗು ಉಂತುದ ಬಟ್ಟೆಲೆ ಬೇರೆ ಆರು ಆರು ಬತ್ತನೆ ಇರು ಕುಳ್ಳುದೇ ಬಟ್ಟೆ ತಂಪುದ ಕೊನೆಗೆ ಬೆಚ್ಚಗಾಲಿ ಪರಂಪರೆ ಮಾರ ಪರಂಪರೆ ಉಂತೊಂದು ಒಟ್ಟುನ ಅಂದ ಅತ್ತೆ ಬಚ್ಚುಳಿಗೆ ಬಣ್ಣೆ ಎಂಕ್ಲಿಂದ ಎಂಕ್ಲ ವ್ಯವಸ್ಥೆ ಕೊರ್ಪ ಬೋರ್ಡ್ ಒಟ್ಟು ಪನ್ಪುನ ಆ ಜನ ಬತ್ತನ ಈ ಜನ ಕುಳ್ಳದು ಒಟ್ಟವಳೆ ಕಾಣ್ತದೆ ಈ ಜನ ಕುಳ್ಳ ಉಂಡಿ ಆ ಜನ ಬತ್ತನ ಆ ಜನ ಬತ್ತನ ಏನಂಚೂರು ಬಚ್ಚವನ ವ್ಯವಸ್ಥೆ ಅವು ಮಲ್ಪುಗ ಎಂಕ್ಲು ತೋರಾಪುಲೆ ಪಂದು ಕಾತುದಲ್ಲಿ ಇರು ಬಚ್ಚ ಇರೋತಾರೆ ಅಲ್ಲ ನೋ ಅಂದ್ರೆ ಈರ್ಂದೆ ಈರ್ನ ದೆನ್ನು ಕಪ್ಪು ಮಲ್ ತೋರ್ಪ ಈರು ಗಣ್ಣರೆ ಈರಿಗೆ ಇಂಚ ಬೊಟ್ಟು ನೋಡ್ಚಿ ಇಂಚ ಬೊಟ್ಟು ನೋಡ್ಪ ಅವೇ ಇಂಚದಿದ್ದು ಬೊಟ್ಟು ಬೊಕ್ಕ ಎಂಕ್ಲು ಎಂಕ್ಲು ಒಂಜಿ ಯೋಜನೆ ಉಂಟು ದೆನ್ನು ಕಪ್ಪು ಮಲ್ ತೋರ್ಪ ಆರು ಬತ್ತದ ಕೂಜಲ್ ಕಪ್ಪು ಮಲ್ ತೋರ್ಪ ಎಂಕ್ಲಾರ್ನ ತಾನೆ ಅಪ್ಪುಜಿ ಎಂಕ್ಲು ಎಂಚೆಂಜಿನ ಅಲ್ಪ ಅಣ್ಣರೆ ಬೊಕ್ಕ ಈರ ಕೊನೆಯಾರ ಗಾಡಿ ದೇವಸ್ಥಾನ ಎಂಕ್ಲು ನಿಮ್ಮಲ್ಪ ಅದೇ ಕಲಾವಿದರಿಗೆ ಉಚಿತ ವಾಹನ ಇಲ್ಲಲ್ದು ಆಟೋದಡಿ ಆಟೋದಲ್ತು ಇಲ್ಲಡಿ ಆತೆ ಅಷ್ಟೇ ಎಂಕ್ಲುನಿ ಈ ತಾತ ಪಂಡ ತಮ್ಮ ಆರು ಪಂತೇರ ನಿನ್ನಡ ಅಂಚವ್ರ ಪಕ್ಕಡೆಯಲ್ಲಿ ಮಗಳು ದಯಂಡ ಆರು ತಿಕ್ಕನ ಕೊರ ಇಂಚಿಂಚಾಗಲು ಭಯಂಕರ ರಡ್ಡು ಜನ ಸಪ್ರತಗಳು ಈರ್ನ ಬಗ್ಗೆ ಬಾರಿ ಬಣ ಇಂಚಿರ್ದಾರಡ ಅಂತೀರ ಅರ ಮಣದನ ಐನು ದೆಚ್ಚವ್ರು ಪೇರು ಇಜ್ಜಿನ ಮುಳ್ಳು ಚೂರು ಅಂಚಿಂಚಲ್ಲ ನಮನು ಸುಧಾರ್ತೊಂದು ಪೇರು ಅದು ಇತ ನೆಟ್ಟೆ ದಾಂಡೆ ನೆಟ್ಟೆ ದಾಂಡೆ ನಾನು ಇತ್ತ ಮುಪ್ಪಲಿ ಉಂಟು ಆಪನ ಆಪೆಗ್ ಆಪೆಗ್ ಜನಮಾನಿ ಮಲ್ಲೆಲ್ದು ಊರೊಮ್ಮೆ ಪುಗರುದು ಗುಣಪಾಲೆ ಉಲ್ಲೇನ ಪುರುಟು ಗುಣಪಾಲೆ ಗುಣಪಾಲೆ ಉಲ್ಲೇನ ಪುರುಟು ಆ ಆ ಜನಮನಿ ಮಲ್ಲೆಂದು ಊರೊಮ್ಮೆ ಪುಗರ್ತೆಡು ಗುಣಪಾಲೆ ಉಲ್ಲೇನ ಪುರುಟು ಗುಣಪಾಲೆ ಉಲ್ಲೇನ ಪುರುಟು ದಿನಕಾತೆ ಗಳಿಗೆಲ್ಜಿ ಒರಲಾದ ಬರು ಎಂಕು ದಿನಕಾತೆ ಗಳಿಗೆಲ್ಜಿ ಒರಲಾದ ಬರು ಎಂಕು ಇನದಾಂತೆ ಮೈ ಮೆತ್ತೆ ಬೆರೆನಾ ಜನಮಾನಿ ಮಲ್ಲೆಂದು ಊರೊಮ್ಮೆ ಪುಗರ್ತಿಡು ಗುಣಪಾಲೆ ಉಲ್ಲೇನ ಪುರುಟು ಆ ಗುಣಪಾಲೆ ಉಲ್ಲೇನ ಪುರುಟು ಆ ಗುಣಪಾಲೆ ಉಲ್ಲೇನ ಪುರುಟು ಗುಣಪಾಲೆ ಉಲ್ಲೇನ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಗುರ್ತಾಂಡ ಇಜ್ಜತ ಗುಣಪಾಲೆ ಎಂದು ಗುಣಪಾಲೆ ಗುಣಪಾಲೆ ಹಾ ಊರು ಗೊತ್ತುಂಡ? ಓ ಧನಪಾಲನ ಊರು. ಹಾ ಆ ಹಾ ಗುಣಪಾಲೆ ಬಂದದೆನ್ನ ಪುದರು ಗುಣಪುರ ಗುಣಪುರತ್ತ ಹಾ ಗೊತ್ತಾಯ್ತೆ? ಅತ್ತ ಧನಪಾಲನ ಊರು ಇದೆ ತೊನ್ನ ಧನಪಾಲನ ಧನಪಾಲನ ಮಗೆ ಹಾ ಗುಣಪಾಲೆ ಎಂದು ಪುದರು ಓಹೋ ಊರು ಗುಣಪುರ ಅಂದು ಅಣ್ಣ ಗುಣದಲ್ಲ ಸರಿಜ್ಜಿ ಮಾರೆ ಏರ್ ಬಣ್ಣ ಸರಿ ಈ ಬತ್ತಿನ ಇಟ್ಟಿಯಾ ಬತ್ತನ ಈಮೆ ಇಟ್ಟು ಬತ್ತನ ದಾನೆಂಡು ಪೆದಂಬುಡು ಪೆದಂಬು ಅಂಡ ಮಲ್ಲೆಜ್ಜಿ ಹೌದಾನೆ? ಯಾನು ಜನ ಪೆದಂಬುಂದಿರ ತೊಜಿಪಾಯಿನಿ ಅಂಚನ ಹಾ ಹಾ ಇಂದನ್ನ ಇತ್ತ ಸರಿತನಾಗ ಬಿಲಂಡ ಹಾ ನಮ್ಮ ಪುದರ್ ಮಲ್ಪೋಡು ಹ್ಮ್. ಪುದರ್ ಎಂಚ ಮಲ್ಪೋಡು ಎಂಚ ಮಲ್ಪೊಡು? ಪುದರ್ ಅಮ್ಮೆರ್ನ ಪುದರ್ ವರಿಪಾರ ಸಾದಿಡಿ ಏಚಿಗೆ ಮಲ್ತಲ ಪುದರ್ ವರಿಪಾರ ಆಪುಂಡು ಹಾ. ಅಂಚತ್ತು ಹಾ. ಪೆಲಕ್ಕಾಯ್ದ ಉಲಾಯಿ ಇಪ್ಪುನಂಚಿತ್ತನ ಪಚ್ಚಿರ್ದ ಕಮ್ಮೆಣೆ ಹಾ ಐತ ಪರಿಮಳದ ಲೆಕ್ಕ ಪುದರ್ ಮಲ್ಪೋಡು ಆತ ಮೇಲ್ಡ್ ಮುಳ್ಳಿತ್ತಿನ ಉಳ ಗೊತ್ತಾವರ ಬೆಲ್ಲಿ ಉಲಾಯಿ ಪಚ್ಚಿರುಂಡುಂಡುಲ ಗೊತ್ತಾವರ ಬೆಲ್ಲಿ ಹಾ. ಕಮ್ಮೆಣೆಡೆ ಐವರಿ ಉಲ್ಲೆಗೆ ಎಂದು ಗೊತ್ತಾವಡು ಅಣ್ಣ ಮಾಯನಂಡು ಮಾಯನ ದಾಯಿ ಹಾ? ಕೆಲವು ಅಂಟಿನ ಉಲ್ಲ ಆತ ಹಾ ಹ್ಮ್. ಐಕಲೆಗೆ ಬಾಡೋದು ಹಾ. ಹಿರಿಯಕಲೆ ಹಿಡಿದು ಬಲ್ವಲಿ ಅದು ಬತ್ತನ ಚಿತ್ರ ಜಾಗೆ ತೋಟ ಬೊಡೈನ ತುಂಡು ಸರಿ ಕಂಡಪುರ ಉಂಡು ಹ್ಮ್. ಅಂಡ ಕೆಲವೇರು ಬಿರವ್ರದ್ದು ಮನ್ ಪೇರೆಂಚ ಗೊತ್ತುಂಡು ನನಗೆ? ಆಯ ಮಲ್ಲ ಕುರೆ ಪಾಟುಂದು ಅಂದಾವು ಅಂದು ಆ? ಅಂದು ತಾನೆ ಆತ ಇದೆ ಕುರೆಪಟ್ಟೊಂದು ಪನ್ಪುಣಾಕುಲು ಪನ್ವೇರನ್ನ ಎನ್ನ ಅಪ್ಪೆಮ್ಮೆ ಮಲ್ತೀತನೆ ನಾನು ಮಾತೆರೆಗಳ ದಾನ ಮಲ್ತೊಂದು ಕುಲ್ಲುಂಡ ಆ. ಎಲ್ಲ ಯಾನ್ಲ ನಟ್ಟುನ ಎಂಡ ಏರುಕೆಣ್ಣೆ ನಂಕೇರುಂಡು ಆ ಎಂಕೇರುಂಡು ಆತ ಆಂಡ ಒಂಜಂಚ ನನಂಜಿ ನಮ್ಮ ಬೊಕ್ಕರಿಯ ಕೊರ್ನ ದಾನೆ ಆಪುಂಡು ದಾನೆ ಪುಡು ಆಗ ಬೆನ್ಪುಣೆನೆ ನಮನೆ ಉಂತಾಯಿಲ ಕಾಯ್ಜೆ ಅಂಚವನು ಬೊಕ ಅವು ఆయన వరి ಸ್ವಾವಲಂಬಿ ಅದು ಬದುಕುನೇನು ಆ. ಉಂತಾನು ನನ್ನ ನಮಕ್ ಐದು ಮಲ್ಲ ದೋಸೆ ಬೋಡು ಅಂಬೇರೆ ಬೊಕ ಆ ಹಾ ಮಕ ಪುರ ಪನ್ಪೇರು ಕೆಲವು ದಾನೆಗೆ ಬೆಂದನಕ್ಲೆ ಸಂಬಳ ಒರ್ಪುಜಿ ಅವು ಅಂದ ಅಂದು ದಾನೆ ಅವು ಮಾತ್ರ ಇನ್ನ they ಬೆಂದನಕ್ಲೆಗೆ ಸಂಬಳದಾಯಕಿ ಬೊಪಂಡ ಮೂಲು ಮೂಜಿ ಬರ್ತು ತಿನಿಯರ ಕೊರ್ಪುಜ ಆ ಏರು ಕೊರ್ವಿ ಆತ ಬೊಕ ಸರಿ ತುಂಡು ಹಾಕ್ಲಿ ಕೊಡ್ದು ಕೊಡು ಅಕ್ಕುಲೆ ಕೊರ್ತು ಬೋಡು ಆತ ಆತ ಪೆಟ್ಟು ಬತ್ವ ಮಾರ್ರೆ ಒಂಜೊಂಜಿ they ಈ ನಮನೆ ನುಪ್ಪು ಪಾಡೊಂದು ಆ. ಯಾನ್ ಮುರನಿಯವರ ತೂಪೇನೆ ಆ. ಸಾಲಾ ಸಾಲ ಬೇಲೆ ದಕ್ಕಲು ಕುಲ್ಲುದ ಮಂಡೆ ದೊಜ್ಜಿ ಎಂಕು ಒಂಜೆತ್ತಲ ಮಂಡೆ ತೋಜ್ಜಿ ಆ. ಇಂಚ ತೂಪೇನೆ ನುಪ್ಪುದ ರಾಶಿದ ಅಡಿಟ್ಟು ಜೆತ್ತದ ತಿನ್ನೊಂದುಲ್ಲ ಎಂಚಿನ ತಿನ್ಪು ಇಂಚ ನುಪ್ಪುನು ತೆಲಾದು ತೂಪುನಿ ಅನ್ ಬೇಲೆ ದಾಕುಲು ಏತ್ ಜನ ಬೈದೇರು ಸಾರು ಕವಾಂಗಡು ಅಂದ್ ಆಂಡೆ ಆ ನಮ್ಮನೆ ತಿನ್ಪುಡು ಏರುಲ್ಲೆ ಕೊರ್ಪುಣೆ ಅಂದಪ್ಪ ಐನಿಗೇನು ಬೇರ ಮಲ್ಲೆಜ್ಜಿ ನನ್ನ ಸಂಬಳ ಕೊರ್ಪುಜಿ ದಾಯಿ ಕೊರ್ಪುಜಿ ಸಂಬಳ ನಮ್ಮ ಸಂಬಳ ಕೊರ್ರ ಕೊರ್ಪೆ ಕೊರ್ಪುಜಿಂದ ಅಲಜ್ಜಿ ಮಾತೆರ್ ನಲ್ಪರ್ದ ನಮ್ಮ ಒಂಚೂರು ಕಮ್ಮಿ ಆತೆ ಏತ ನಮ್ಮ ಒಂಜಿ ವಾರ ಒಂಜಿ ಮಾತೆರೆಗ್ಲ 10 ರೂಪಾಯಿದ ಲೆಕ್ಕ ಕೊರ್ಪುಣ ಕ್ರಮ ಉಂಟು ಖರ್ಚಿಗೆ ಪಾಪ ಬೆಂದನಾಯನ 10 ರೂಪಾಯಿ ಅಂದು ತಾಯ್ ಬಂಡ ಇತ್ತ ದಿಂಜ ಪಣವು ಕೊರೊಲಿ ಬೆನ್ಪುಣಕುಲು ಸರಿ ಬೆನ್ಪಾನ ಅಂದಪ್ಪ they ಮುರಣಿ ಕರ್ಣವಾರೋಡು ತೂಪೆಣೆ ಒಂಜಿ ನಲ್ಪ ತಾರೆ ತಾರೆ ಹೌದಾನೆ ಕೆಂಡಿ ಗುಡ್ಲೆ ಬನ್ಪಣ್ಣು ನುಸಿ ರೋಗ ಬತ್ತದನ್ನು ತಾರೈ ಬೂರ್ಜಿ ಅಂಚತ್ತ ಒಂದು ಪೂರ ಬೇಲೆದವು ಕೊಂಡೋದು ಕಂಡದು ಮಾರು ಅಂದ ಬಗಂಚಿನ ಈರೋರ ಮಣಿಪಂದ ಗುಲ್ಲೆ ಒಂಜಿ ಈತ ಮಲ್ಲ ದನಿನ ಕೈ ತೀರ್ತು ಒಂಜಿ 50 ಅಜಿಪ್ಪ ಜನ ಇಪ್ಪುನಾಗ ಒಂಜಿ 30 ಜನ ಅಲ್ಲ ಕಲ್ವೇರ್ನ ಕುಲಿಪ್ಪಾಯರ ದನಿಯೇ ಒಂಜಿ ಈತ ಮಲ್ಲ ಒಂದು ಆನಗ ಏ ಯಾನ ಯಾನ ಕಲ್ವೆ ಅತ್ತಿ ದನಿಯೇ ಒಂಜಿ ಈತ ಮಲ್ಲ ಒಂಜಿ ಜನ ಆನಗ ಐಟ್ ಒಂಜಿ 30 ಜನ ಕಲ್ವೇರ್ನ ಕುಲಿಪ್ಪಾಯರ ಆಪಗ ನನ್ನ ನಮ್ಮ ಸಂಬಳ ಕೊರ್ಜಿಲ್ಲ ಐಕುಲು ಮಲ್ತೋಡ್ ನಾವು ಕಂಡದ ಅಲ್ಲ ಮಲ್ತೋಂಡ್ ಬಾ ಐಕ್ ಬೋಡೋದು ನಮ್ಮ ಸಂಬಳ ಕಮ್ಮಿ ಸಂಬಳ ಕಮ್ಮಿ ಅಲ್ಲ ನಮ್ಮನ್ನು ಬುಡ್ದು ಹೋಪಣ ದಾಯಿ ಬೋಪುಜ ದಾಯಿ ಬೋಪುಜ ಅಂಡ ಕಂಡ್ರೆ ತಿಕ್ಕುಜಿ ಹಾ ಬೈಗೆ ಬೇಲೆದಕ್ಲೇನ್ ಪೂರ ಒಲ್ಪ ದಿಯೋಡು ಅಲ್ಪನೆ ದಿಯೋಡು ಬಗ ಇತ್ತ ಪೂರ ಬೇಲೆದಕ್ಲೇನ್ ದಿಂಜ ನಮ್ಮ ಸಲಿಗೆ ಕೊರ್ರಲ್ಲ ಬಲ್ಲಿ ಇರ್ ತೂತಿಜಾರ ಅಲ್ಪ ಅಲ್ಪ ಬೇಲೆದವರ ಒಂದಿಗೆ ಮಗಳು ಪರಾರಿ ದನಿಯ ಮಗಳು ಒಕ್ಕಡೆ ಎಂಕ್ ಮದಿಮೆಲ ಆಯ್ನ ಇಂಚಿಪ ಮಾರ್ರೆ ಎನ್ನ ಬುಡೆದ್ದಿ ಪೊರ್ಲು ಬಂಡ ಬಾರಿ ಪೊರ್ಲತ್ತಿ ಬಾರಿ ಪೊರ್ಲು ಸೂರ್ಯ ದೇವರು ಚೌಲ್ ನೀರು ಮೀದು ಬತ್ತಲೆಕ್ಕ ಮಾತ್ರ ಬಣ್ಣ ಸೂರ್ಯ ದೇವರು ಚೌಲ್ ನೀರು ಮೀದು ಬತ್ತಲೆಕ್ಕ ಒಂಚೂರು ಬಣ್ಣ ಅಲ್ಲ ಅಲ್ಲ ತೊಳೆದಿಟ್ಟ ಕೆಂಡ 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 ಪಂಡ ಕಪ್ಪು ಅಂಡ ಬಾರಿ ಲಕ್ಷಣ ಲಕ್ಷಣ ಸ್ವರಕ್ಕೆ ಎನ್ನಗ ಬಂಜಿ ದಿಂಜನು ಯಾನು ಉಂಪು ಜಾತ ಇಲ್ಲ ಯಾನು ಬಡ ಜೋರು ಬಡವನಗ ಅಲ್ಲಿ ಲೆಪ್ಪು ಅಲ್ಲ ಸ್ವರಗೆ ಎನ್ನಗ ನಿಂಗೆ ಬಂಜಿದಿಂಜ ಆ ನಮಣಿದ ಸ್ವರ ಆಂಡೆ they ದಾದೆ ಉಂದು ಇಂಚಿನ ಜಾಲದ ಅವಸ್ಥೆನ ಇಂದ ಕೋಡೆ ಬಜ್ಜೈ ಕಲೆದು ಪೋತುನ ಅವಸ್ಥೆ ತುಲೆ ಚೆಪ್ಪುನು ರಾಸಿ ಬಾರ್ದ ಕತ್ತಿ ಮೊಟತ್ತಿನ ಅಂಚೆನೆ ದೀತ ಇಂದ ಈಮೇಲ್ ತುಲೆ ತಾರೈ ಕಲೆದು ಚೆಕ್ ಚೆಪ್ಪುನು ರಾಸಿ ಬಾರ್ದನ ಅಪಂಡ ಬೇಲೆ ದಾಖಲೆಗೆ ಈರ್ ಪನ್ಪರ್ ಸ್ವಾಮಿ ಯಾನು ಬೇಲೆ ದಾಖಲೆಯನ್ನು ತೂಪುಜಿ ಕೊರೋಡ ಈ ನಮ್ಮನ ಅರ್ಧ ಅರ್ಧ ಬೇಲೆ ಮಲ್ಪಣಕ್ಲೆ ಕೊರೋಡ ಎನ್ನ ಪ್ರಶ್ನೆ ಆತಿ ಆಯ್ ಬರಡ ಇಂದು ಎನ್ನ ಸಲಿಗೆ ಆಪಣ ಬರಡ ನನ್ನ ಚೆಪ್ಪು ಕತ್ತಿ ಕತ್ತಿ ಕೊರ್ರ ಇಲ್ಲಿ ಕೂಲಿ ಚುಚ್ಚಿದೆ ಪುಡೆ ನನ್ನ ಕೂಲಿ ತುಚ್ಚಿದ ಆಯನ ಆಯ್ ಒರಿ ಬೇಲೆ ಉಲ್ಲೆ ಆಯಾಗ ನೆಟ್ಟೆ ಪೂರ ಕೂಲಿ ಉಂಡು ಆಯ್ ದೆಪ್ಪರ್ಲ ದೆಪ್ಪಿ ಅಂಡ ಬಾಕಿ ದಕ್ಕುಲು ಎಂಚಿನ ಮಲ್ಪ ಪೆರ್ತೋಡು ಪೂರ ಮೊಟ್ಟ ತಿನ್ಕೊಂಡು ಅಟ್ಟೋಡು ವಾಡ್ಬೆ ಒಯ್ಟ್ ಕಲೆ ಪೆರ್ತೋಡು ಕಲ್ಪಬೆ ಮಾರಿ ನನಗೆ ಒಂಜಿ ಚೂರು ಪೊರ್ತಾವರ ಪುರ್ಸೊತ್ತಿಜ್ಜಿ ದನಿಕ್ಲೆ ಎಂಚಿನ ಚಾಯ ಇಂದಕೇನು ಬರಡು ಒಯ್ಕಲ ದಕ್ಲೆಗ್ ಸಂಕ ಬಾಸನ ಕಲ ಕೂರುಡು ಮಾರಿಲೆಗ್ ಆ ಎಲಿಪಾಸನ ಒಂಚೂರು ಮಿಶ್ರ ಮಲ್ತದೆ ತಿಂಡಿಗೆ ಕೂರು ಬೆಂದದು ಬೆಚ್ಚಾನಗೊಂಡತ್ತ ಎಂಚಿನ ಕೊರ್ಪುಣಂದು ಗೊತ್ತ they ಮೊಟ್ಟತ್ತಿ ಅಂದಪ್ಪ ಮುರಾಣಿ ಸಂತೆ ಹಿಡ್ದುಕೊಂಡತ್ತನ ಬಾರಿ ಬಂಗ ಬೇರೆ ನೀನು ಮಧ್ಯಾಹ್ನ ರಜೆ ಹೇಳ್ತೀನಿ ಬೇಲೆಗೆ ಗೊತ್ತಾಯ್ತಾ ಏ ನಮ್ಮ ಗುಣಪಾಲೇರ್ ಅಲ್ಪ ಬೇಲೆ ಅಲ್ಪನೆ ಯಾನ್ ಮದ್ವೆಗೆ ಹೋಯ್ನೆ ಮದ್ವೆಗೆ ನಾವು ಬುಡೆ ದಿನ ಕುಟುಂಬ ದೂರದ ಸಂಬಂಧ ಬೇಲೆ ಎತ್ತಿನ ಸಾವಾಜಂತ ಸಂಬಳ ಅಂತೂ ಕೊರ್ಪುಜಿ ಒಂಜಿ ಒಣಸ್ಸೆಲ್ಲ ಸಾರಿ ಇದ್ದಿ ಬೇರೆ ಚಿಕ್ಕನ ಸಂಕಾಸನ ಮಾತ ಮನೋಳಿ ತಪ್ಪುನು ಮಾತ ಆಜಾದ್ ಕೊರ್ಪುನು ಕಜಿಪ್ಪು ಮಾತ ಒಂಜಿ ಎಡ್ಡೆಂದ ಒಂಜಿ ಕಜಿಪ್ಪು ಮಲ್ಪೆರೆ ಸಂಕಟನ ಬೇರೆ ಮನೋಳಿದ ತಪ್ಪು ಮಾತ ಅಂದು ತಿಕ್ಕನ ಆಟ ಸೋಗೇನು ಮಾತ ಆಜಾವ್ನೆ ಹೊರವರು ಏಡು ಸಮೇತ ಇದ್ದಿ ಅತ್ತ ಏಡು ಸಮೇತ ಆಟ ಸೋಗೆದ ತಪ್ಪು ಮುಟ್ಟುಜಿಗೆ ಈ ಜನ ಐನು ಮಾತ ಅವ್ ಕೈ ಪೆಡ್ತಿ ನೇರಪ್ಪ ನಂಚ ಮತ್ತ ಕೊರ್ಪುನಿ ಐಕಿನ್ನ ಗಡ್ದುದ ಮದಿಮೆ ಬಾರಿ ಗಡ್ದು ಅಂಚ ಉಣ್ಣಿಯರೆ ಪೋಯಿನೆ ಅತ್ತೆ ಉಣ್ಣಿಯರೆ ಪುನ ಅಲ್ಪ ವಿಷಯ ತಿಕ್ಕನತಿ ಅಂತೂ ಎಲ್ಲಂಜಿ ಈ ತಿಂಗಳು ಕಡೇಕದನ್ನ ಮತದಾನ ಉಂಡು ಗೆತ್ತ ಬಾರಿ ಪ್ರಚಾರ ಅತಿ ಅಂಕ ಉಂಡುದು ಗೊತ್ತಿತ್ತು ಏಪಂದು ಗೊತ್ತುದ್ದಿ ಎಂಕ ಈ ಸರ್ತಿ ಆನಂಜಿ ನೀಗ ಅಂಟು ಮಾಡ್ತಿದ್ದೆ ಬೇರೆ ಎಂಕ್ಲೇನಿ ಏತಿ ಎನ್ನಡ ವರ್ಷೇತಾನು ಗೊತ್ತುಂಡೆ ಒಂಜಿ 10 ಸರ್ತಿ ಅಣ್ಣ ಬೇರೆ ಅಲ್ಪ ಉಂಟು ಇರುತ್ತೆ ನಮ್ಮ ಗೆಂದಲೆ ಗೆಂದಲೆ ಬತ್ತದ ಪನ್ಪುನೆ ಎಣ್ಣ ಅಲ್ಪ ಒಂಜಿ ಪಿರೌಡು ಇಲ್ಲಲ್ದ ಅಲ್ಪ ಪಿರೌಡು ಒಂಜಿ ಬರೆ ಜಾರಿ ಇದ್ದಿತ್ತಿನಿ ನಿಕ್ ತಡೆಗೋಡೆ ಮಲ್ತ್ ಕೊರ್ಪ ಅಂದ್ ತಡೆಗೋಡೆ ಅಂದ್ ಆ ಪುಣಿಂಚಿನ ತಡೆಗೋಡೆ ಮತ್ತ ಕರ್ಬ ಮತ್ತ ಕೊಣತ್ ಬಾರ್ದಿತ್ತೀರಿ ಬೇರಂತೆ ಮನದ ಒಂಜಿ ರಡ್ಡು ದಿನ ಕರೀದು ತೂಪೆ ಅವು ಎಂಕಲ ಆಪೆದ ಮೈಟ್ ಆರು ಒಂಜಿ ಸೆಟ್ರುಳ್ಳಿ ಇರುತ್ತೆ ಆರ್ ದುಡ್ಡುದಾರು ಒಂಜಿ ಸೆಟ್ರುಳ್ಳಿ ಆ ಒಂಜಿ ಚೂರು ಇಂಚ ದಪ್ಪ ಕೊಂಬ ಮೀಸೆ ಮಂಡೆ ಚೂರು ಚಾನೆದಾರು ಆರ್ ಆರ್ನ ಇಲ್ಲದ ಪಿರವದ ಮೈಟ್ ಅವು ನಿಜವಾದಲ ಎಟ್ಟೆ ಜಾಗ ಬೇರೆ ಐನು ಕರಿತದ ಐಟೆ ತಡೆಗೋಡೆ ಮಲ್ತಿದ್ದೀರಿ ಅವು ಎಂಕ್ಲಿಗೆ ಇಂಚಿ ಬತ್ತಿನ ಅಂಚು ಕಡಪುಡ್ನೆ ದೀಡೋಲಿಯ ಬುಕ್ಕ ಬರ ಎಂಕ್ಲಿಗೆ ನೀರು ಇದ್ದೈತೆ ಎಂಕ್ಲಿಗೆ ನೀರು ಒಲ್ಪಡ್ದು ತುಂಬುನೆ ಗೊತ್ತುಂಡೆ ಅಪ್ಪ ಮಂಡ್ಯರು ನಿಕ್ಲೆಗೆ ಎಂಚಿನ ಕಲ್ಯಾಣ ಜಲ ಕಲ್ಯಾಣ ಎಂಚಿನ ಉಂಡು ನಿಕ್ಲೆಗೆ ನೀರು ಬರ್ಪುನು ಜಲಗಂಟಕತ್ತು ನೀರು ಬರ್ಪುನು ಒಂಜಿ ಎಂಚಿನ ಗಂಗಾ ಕಲ್ಯಾಣ ಯೋಜನೆ ನಿಕ್ಲೆಗೆ ನೀರು ನೀರು ಓಂಟೆ ಬಾರ್ದು ನೀರು ದೆಪ್ಪು ನಿಕ್ಲ ಪಾಡ್ದು ಕೊರ್ಪ ಅಂದ್ ಪತ್ತಿನತ್ತಿ ಗಾಡಿ ಮಧ್ಯರಾತ್ರಿ ಬೈದಿಂಡು ರಡು ಮುಂಜಿ ಕೋಕಲ ನಕ್ಕಲು ಮಲ್ಲ ಮಲ್ಲ ಒಂದು ಪಾತೊಂದು ಬೈದಿರಿ ಬತ್ತದ ಎಂಕಲ ಮಾತ ಅಲ್ಪ ಬತ್ತದ ಕೊಟ್ಟು ಬೇಕಾದ ಪಾತೊಂದು ತಯಾರಾತನೆ ಬೇರೆ ಸರಿ ಮನ್ಪೇರೆ ಅವು ಪೋತ ಆಪೆಕ್ ನಮ್ಮ ಬಟ್ರುಳ್ಳಿ ಇರುತ್ತೆ ಬೊಲ್ದು ಬಟ್ರು ಆರ್ನ ತೋಟದ ನಡುಟು ಅರ ಬೈದಿ ಬೋಡ ಏರ್ಡ ವನ್ಪುನ ಏರ್ಡ ಪನೀರೆತ್ತಿ ಮುಕ್ಕುಳುಂಡತೆ ಗೆಂದವನಿಕ್ಕು ದುಂಬು ಬರ್ಪುನ ಪೆಟ್ಟು ಓಡು ಅಣ್ಣ ಅಂಚ ಮಲ್ಪ ಇಂಚ ಕುಂಟು ಕರಿನಟೋರಿ ಬತ್ ಬಂತೀರಿ ಕುಂಟಾರ್ತದೆ ಉಲ ಇಲ್ಲದ ಉಲ ಎತ್ತಿ ಕುಂಟಾರ್ತದ ಹೊರಗೆ ಆಣ್ ಬರ್ಪೆ ವಾರ ಗೊರ ಅಂತ ಏನ್ ನನಗೆ ಗೆದ್ದಲೆ ಓಡಿ ಪೋತಿದ್ದಿ ಅತ ಸೋತದಿ ಸೋತದಿ ಅತ ಅವು ಐನ್ ಮತ್ತ ಬಂಡ ಜನ ನಂಬೀರ ಕುಂಟಾರ್ದಿರ ಮೇನ ಕುಂಟೆ ಮೇನ ಬುಡಿದ್ದೆ ಅರ್ಥ ಅಂತೆ ಜನ ಅಂಚನೆ ಓತೋಡ್ ಬುಕ್ಕ ಆ ಅರ್ಧ ಬೇದಂಟು ಅಂತನ ಅಂಚಾಂಡ ಇಂಡಿ ಐದು ಬುಕ್ಕ ಅಣ್ಣ ಏತು ಮುಲ್ಪ ಏತು ಮಾತ ಅನ್ಯಾಯ ಪುಂಡು ಗೊತ್ತುಂಡಿ ಬುಕ್ಕ ಏತು ಮುರಾಣಿ ಇಂಚಿ ಪೊಂಜಿ ಆ ಒಂಜಿ ಪೊನ್ನನ ಒಂಜಿ ಪ್ರಕಾರ ನಾಯಿನ ಗೊತ್ತುಂಡಿ ಆ ಉಪದ್ರ ಮಾತ ಮಲ್ತೀರಿಗೆ ಜವನೇರ ಆ ಐಕ್ ಅಪ್ಪಗ ಬಂಡದಿತ್ತೀರ ಇನ್ನು ಎಂಕ್ಲೋಲ್ಲ ಎಂಕ್ಲ ಮಾತ ಸಮಾಲ್ಪ ಗೆಂದಿದ್ ಬತ್ತು ನಂದು ಸುದ್ದಿ ಏತಿ ಆ ಎಂಚಿನ ಮಾತ ಆಪುಡು ಗೊತ್ತುಂಡಿ ಬುಕ್ಕ ಎನ್ನ ಇಲ್ಲಲ್ದ ಮಾಡು ಪಿರೋದ ಮೈತ ಮಾಡಿ ಎದ್ದಿ ಮಲ್ಪದ ಕೊರ್ಪೆಂದ್ರೆ ಯಾನ್ ಅಂಚನೆ ಬಿಡ್ತೀನಿ ಬೇರೆ ಆ ಅಂಚನೆ ಎದ್ದಿ ಅವೇ ಇಲ್ಲ ನನ್ನ ಎದುರ್ದ ಒಂಜಿ ಬೇಗ ಮಾತ್ರ ಎಪ್ಪುನೆ ಬುಕ್ ಆಂಡ ಅಂಜಿಂಚನೆ ಮರಿ ಏರ್ಜ ಪನ್ಪುನೆ ಯಾನ್ ಈ ಸರ್ತಿ ಯಾನೆ ಮುಕ್ಕಳು ಬರೋಡು ಈತ ಈ ಸರ್ತಿ ಮತ ಉಂಡು ಗತಿ ಬುಡಿಯರದಲ್ಲದಿ ಈ ಸರ್ತಿ ಅನ್ನ ನೋಟ ಉಂಡು ಒಂಜಿ ನೋಟ ಉಂಡು ಈ ಸರ್ತಿ ಅದಾಯ್ತಾ ನೋಟ ಉಂಡು ನೋಟ ಉಂಡು ಎಂಚಿನ ನೋಟ ಈ ಸರ್ತಿ ಆನಂತೂ ಮತ ಆಡಿಯರ ಹೋಗಿ ಬತ್ತು ನಕ್ಲೇನು ಪೊರ್ಲುಡು ದೆಕ್ಕದು ಕಡಪುಡು ಹೊಡ್ದುಲ್ಲೆ ಆ ಬರಡು ಈ ಸರ್ತಿ ಆ ಬುಕ್ಕ ಎಂಚಿನ ಕೊಂಚ ಅರ್ಥ ಉಂಡ ಬೇರೆ ಆ ಪದಕ್ಲೇನು ಮತ್ತ ಡೋಂಗಿ ಅನ್ಪುನತಿ ಮುಕ್ಕುಳು ಮುಕ್ಕುಳು ಬೆಂದ ನಾನೊಂಜಿ ಗೊತ್ತುಂಡಿ ಅನ್ಪುನೆ ಆರು ಆಯ ದುಡ್ಡು ಮಲ್ತಿ ಆಯ ದುಡ್ಡು ಮಲ್ತಿ ನಮ್ಮ ಮಾತ ಪನ್ಪುಜೇರ ಆಯ ಗೆಂದಿಯೇ ದುಡ್ಡು ಮಲ್ತಿ ಗೆಂದಿಯೇ ದುಡ್ಡು ಮಲ್ತಿ ಆಯ ಗೆಂದುನ್ನೇ ದುಡ್ಡು ಮಲ್ಪೇರೆಂದು ಅವು ನಂಗೆ ಗೊತ್ತುಂಡ ಬುಕ್ಕ ನಾನೊಂಜಿ ಪನ್ಪೆ ಬೇರೆ ಏರೆ ಗೆಂಡ ಬೇಜಾರಂಡಲ ಮಲ್ಲ ವಿಷಯ ಅತ್ತಿ ನಮ್ಮ ದೇಶ ಉದ್ಧಾರ ಆಪುನಿ ಎಂಚ ಏಪ ಪಲ್ನಿ ಆಹಾ ನಮ್ಮ ದೇಶ ಉದ್ಧಾರ ಆಪುಜಿದಾಯ ಪಲ್ನಿ ಭ್ರಷ್ಟಾಚಾರ ಉಂತೋಡು ಅವು ಉಂತೋಡು ಉಂತೋಡು ಪಂಡ ನಮ್ಮ ದೇಶ ಉದ್ಧಾರ ಆಪುಜಿ ನಮ್ಮ ದೇಶ ಉದ್ಧಾರ ಆವಡ ಊರುಡೊರಿ ಜನನಾಯಕೆ ತಯಾರಾಪುನತ್ತಿ ಇಲ್ಲ ಇಲ್ಲಲ್ಲ ಒರಿಯೊರಿ ಜನನಾಯಕರು ತಯಾರಂಡ ಇಲ್ಲಿ ತಮ ಇಪ್ಪು ಇಂದು ನಮ್ಮೆಟಂಚತ್ತಿ ರಡ್ಜಂತ ಎದುರು ಪೇಂಟ್ ಒಂಜಿ ಸ್ವಲ್ಪ ಬರ್ದು ಗಲಾಟೆ ಆಲ್ತ ನಾವು ಅನ್ನೇ ಬಾತೇರಿಯರಿ ಆಯನೊಟ್ಟಿಗೆ ಒಂಜಿ 4 ಜನ ತೊಡಗಿ ಪಿದಡಿ ಪಿದಡಿ ಆಯ ಪೋದು ಯಾನ್ ಉಂತ್ಯೆ ಯಾನ್ ಗೆಂದ್ಯೆ ಗೆಂದ್ಯೇನ ಆಯ ಸುರುಕು ಮಲ್ತನ ಯಾನ ಬುದ್ಧಿ ಬಿಡ್ಪುಂಡ ಆಯ ಲಗಾಡಿ ಮಲ್ಪುನೆ ಬೊಕ್ಕ ಇಂಚಿ ನಡ್ದಾತಿ ಎಡ್ಡೆ ಅನ್ಪುನಾಕಲ ಮರ್ಯಾದೆ ಬೋತು ಎಂಡ ಮಿನಿ ಮಾತಾಕೇನೇರು ಬರೋಡು ಎಂಕ ಎಂಕ ದಣ್ಣಿಲ ಬೇಲೆದಲ್ಪ ದಣ್ಣಿಲ ನೆರ್ಪುನೆ ಆ ದಣ್ಣಿನ ಅವಸ್ಥೆ ಗೊತ್ತುಂಡಿ ಆಜಂತಿಲ್ಲಡೆ ಮಲ್ಲ ಮಲ್ಲ ಗಾಡಿನ ಮತ್ತ ಗೆಂದು ನಕ್ಲು ಮತ್ತ ಬರ್ಪುನಿ ಪೊರ್ಲುಡು ಮಾತ ಉನ್ನೊಂದು ತಿನ್ನೊಂದು ಪರೊಂದು ಮಾತ ಪೋಪುನೆ ಎಂಕ್ಲಗೆ ಬೇಲೆದಕ್ಲೆ ಸಂಬಳ ಕೊರ್ಪು ಜೇರು ಮುಕ್ಕಳು ಐನ ಕೇನೇರ ಒಂಜಿ ಜನ ಅದ್ದಿ ಇಂಜ ಈ ಜನ ಉಂಡತಿ ಎನ್ನ ದಣ್ಣಿದ್ಯ ಗುಣಪಾಲೇರು ಆರು ಇಡೀ ಆಪೆದ ಮೇಯ್ತ ಎಂಕಲ್ನ ಪಾಪದಕ್ಕಲ್ನ ಒಂಜಿ 10 ಒಕ್ಕೇಲಿನ ಕದ್ದು ಜಾಗುಲೈ ಪಾಡ್ಜೀರು ಎಂಕಲ ಬೋದು ದೂರು ಕೊರ್ನಾಗ ಏರ್ಲ ದೂರ ತೆತ್ತೊಂಜೀರು ದಯಬಳ್ಳಿ ಬೇರೆ ನುಟ್ಟುಗಾಕಲು ಉಳ್ಳೇರು ಮಲ್ಲ ಮಲ್ಲ ಜನಕ್ಕಳು ಒಕ್ಕಡೆ ಏನನ್ನು ಮೂಜಿ ದಿನ ಕುಳ್ಳದೇರಿ ಏ ದೂರು ಕೊರ್ತೀನಿ ಕುಡಿಯೋರಿ ಏನನ್ನು ಕೊಂಡು ಕುಳ್ಳದಿನಿ. ಏನ್ ಮಾಡ್ತೀನಿ ಓ ಎಲ್ಲ ಸಾಲ ದಾಖಲು ಬರ್ತೀನಿ ಮಾರೆ ಇದ್ದಿಲ್ಲ ರಜೆ ನೀ ಇಲ್ಲ ಏರ್ಲಜ್ಜೇರು ಇಲ್ಲ ಇಜ್ಜೇರಿಂದ ಗೆಂದಲೆನ್ನ ಗೆಲ್ದಲೆ ನಮ್ಮ ಗೆಲನ ಗೆಲ್ದಲೆ ಗೆಂದಲೆನ್ನ ಓ ಗೆಂದಲೆನ್ನ ಗೆಂದಲೆ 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 ಗೆಂದಾಲೆ ಅಣ್ಣ ಗೆಂದಾಲೆ ಗೆಂದಲೆನ್ನ ಗೆಂದಾಲೆ ಶ್ರೀಕಾಂತನ ಗೆಂದಾಲೆ ದುರಣ್ಣ ಕುಡುಪುಗೋಣ ಯಾರುಂಡ ಪಂಚಮಿ ಪೋಯಿ ಗೆಂದಾಲಿ ಬೊಂಡಗೆ ಬರ್ತದೆ ಗೆಂದಾಲಿ ಅಣ್ಣ ಗೆಂದಾಲಿ ಗೆಂದಾಲಿ ಅತ್ತು ಸರ್ಪ ಸುತ್ತ ಆತನ ಎಂಕಲು ಬೊಂಡ ಮಾರನಾಗಲೇ ಕದೋಜು ಬೊಂಡ ಮಂತಿರ್ ಪೇರು ಹೆಚ್ಚಿನ ಸರ್ ಗೆಂದಾಲೆನ್ನ ಗೆಂದಾಲೆ ಗೆಂದಾಲಿ ಆವಡ ಇಟ ಪಚ್ಚೆದಾರ್ ನವ್ವ ಪೂಜಾ ಗೆಂದಾಲೆ ಮತಬಾರ್ದು ಗೆಂದಾಲೆ ಎಂಕಲ್ನ ಏಣಿ ಏಣಿ ಚಿನ್ನೆ ಬರ್ತೊಂದು ಹೋಗೋಣ ಏಣಿ ಓಣಿ ಓಣಿ ಎತ್ತಿ ಏಣಿ ಏಣಿ ಅಂಚ ಬಾರಿ ವಿಷಯ ನಿಕ್ಲ ಏನಿಡಿ ನಿಕ್ಲ ಮಾತ್ರ ಬರ್ತೀಯರ್ನೆ ಎಂಕ್ಲೆಲ್ಲ ಬರ್ತೋಲಿ ಮಾತ್ರ ಮಿತ್ತು ಬರ್ತಾವ ನಿಕ್ಲಲ್ಲಿ ಪೂರ ಬರ್ತಾವ ಎಂಕ್ಲ ಅನ್ನಂದು ಬರ್ತಾವ್ರ ನಿಕ್ಲು ಬರ್ತಾವ್ರ ಕಾತನ ಕಾತೆ ಕಾಯ್ದಾವ್ ಅನ್ನ ಈ ಹೆಚ್ಚಿನ ತೂಲೆ ಏರು ತೂಲೆ ಅಲ್ಲೇ ಭಾವಚಿತ್ರ ಉಂಡತಾಯಿ ಆಯ್ತು ತಿರ್ಗದು ಮಾರೆ ಏ ಬೇರೆ ಅನ್ನಂದು ಇಂಚ ಇಂಚ ಓದ್ರಿ ತೋಜ್ಜ ದುಲೆ ದುಲೆ ಯಾರೆಲ್ಲ ದಾನ ನೀಡಲು ಸಮರ್ಥರಲ್ಲವೋ ಅವರೆಲ್ಲರೂ ದಾನ ಪಡೆಯಲು ಅರ್ಹರಾಗಿದ್ದರು. ದುಲೆ ಓದಿಲೆ ಅವು ಅರ್ಹರು ಉಂಡೈತಿ ಅರ್ಹರಾಗಿದ್ದರು ಅವು ಅಚ್ಚೆ ಎಲ್ಲಿ ಎಲ್ಲಿ ಮಾತಾ ಒಂಜಿ ಚಿಕ್ಕ ರಾತ್ರಿ ಮುದ್ರಣ ಅಲ್ತ್ರ ಆತ ಗೊತ್ತಿಲ್ಲ ಬರ್ತಾರೆ ಇಲ್ಲಿ ಓದ್ರೆ ಖಾಲಿ ಗುಪ್ತ ಸಮಾಲೋಚನೆ ಮಾತ್ರ ಓದು ನಿಂತ ವೆಟೆಂಡೇಸೇ ಓದೋಡು ಅಭ್ಯರ್ಥಿ ಇರ್ಬಲ್ಲೆ ಮಾರ್ರೆ ಅಣ್ಣ ನಿಖಲ್ನ ಅಭ್ಯರ್ಥಿ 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 ಅತ್ತ ಅಭ್ಯರ್ಥಿ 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 ಓ ಅಭ್ಯರ್ಥಿ ಅವು ಅಭ್ಯರ್ಥಿ ಶ್ರೀಕಾಂತ ಭಟ್ರು ಶ್ರೀಕಾಂತ ಭಟ್ರು ಓ ದೇವರೇ ಚಿರಂಜಿ ಕೂತುಜ ಇಂಚಂಡು ಜನ ಅರೆ ನಂಜಿ ಮತ್ತದಾನ ಫೋನ್ ಲೆಕ್ಕ ಮಲ್ಪೋರಂದಿ ವೈಗೆ ಬಜಾಲ್ ಒಯ್ಗೆ ಬಜಾರ್ ಏ ಒಯ್ಗೆ ಬಜಾರ್ ಈಗ ಮಜಾಲತ್ತ ಮಾರೆ ಒಯ್ಗೆ ಮಜಾಲ್ ಬೈಲಿ ಮಜಾಲ್ ಒಯ್ಗೆ ಬೈಲಿ ಬೈಲ್ ಪಂಡ ಯಾನ್ ಈ ಮೇಟ್ ಬತ್ರ ತಾ ಯಾನ್ ಮಂಗಿಲವಾದವ್ರದ್ದು ಇಂಚಿರ್ತತ್ರ ಅಂಚ ಪೊಯ್ಯಂಡತಿ ಪೊಯ್ಯಂಡು ಪೊಯ್ಯಂಡು ಈರೆ ಕುಮ್ಮಡಿ ಬೋಡ ತೋಡ್ಲ ಮಲ್ನೆ ತುಲೆ ಎಂಕ್ಲೆಂಚ ಮಂಡ ಈ ಸರ್ತಿ ಅಂಜಿ ಪಾಪದಾಗ್ಲಿ ಮತ ಉಪಕಾರ ಮಲ್ಪೊಂದಿಲ್ಲ ಐಟ್ಲ ಬೇಲೆಗ್ದಾಗ್ಲಿ ತುಲೆ ಬೇಲೆದಾಗ್ಲಿ ಸರಿಯಾಯಿನ ರಕ್ಷಣೆ ದಣಿಕ್ಕಲ್ನಂಗಲ್ನ ದೌರ್ಜನ್ಯ ಬೆಂದನಾಗ ಸರಿ ಸಂಬಳ ಕೊರಪು ಜೇರು ಸಂಬಳ ಕೇಂದ್ರ ಪೋನಾಗ ಫೋಡಿ ಪಾವಣೆ ಒಕ್ಕೆಲ್ಲಕ್ಕ ಅವನಿ ಇದನ್ನು ಬಲಿಮೆ ಬಲ್ನೆಕ ಪನ್ಪುಂಡು ಅತ ಅತ ಇನ್ನನೆ ವಿಷಯ ಪನ್ನೆಕೊಂಡು ದುಂಬುರ್ಲ ಪಂತನ ಬೇರೆ ಉಮ್ಮ ಯಾನ ಮುಕ್ಳಿಗೆ ನೆರುಡುಂದಿತ್ತು ಇತ್ತೆ ಇಂಕ್ ಪನ್ಪುನ ಎನ್ನಗೆ ಇಂಕ್ ಮುಕ್ಳು ನೊಟ್ಟಿಗಿನ ಪೋಯಿಂದಾಪುಂಡು ಇಲ್ಲು ಕಟ್ಟದು ಕೊರ್ಪೆಂದು ಪಿರಾದ ಮೇಯ್ ಬಾಕಿ ಮಲ್ಪುನು ಐನ್ ಮತ್ತ ಬುಡೇರೆ ವಿಷಯದ ಬೇಲಿದಾಗ್ಲಿ ಇಜ್ಜಂದೆ ದನಿಕ್ಕಲ್ನಾಗ್ಲಿ ದನಿ ಆರಾಪಡ ಅಂದಾತ ಬೇಲ್ ನಮ್ಮ ಪಾಪದಾಗ್ಲಾದಿಪ್ಪು ನಮ್ಮ ಬೆನಂದಾಗ್ಲು ದನಿ ಆಪೇರ ಐಕ್ ಅಂಚಂದ್ ನಮ್ಮ ಪ್ರಾಮಾಣಿಕತೆ ನಿಷ್ಠೆ ಬೆನ್ನಾಗ ಬಯ್ಯನಾಗ ನಂಗೆ ಸಂಬಳ ತಿಕ್ಕೋಡು ಒಂಜಿ ತಿಂಗಳು ಸಂಬಳ ತಿಂಗಳು ತಗಲಿ ತಿಂಗಳು ಇಂದು ದಾನ ತಿರುತ್ತೆ ಮೂಜಿ ತಿಂಗಳು ಬೆನ್ಪವನು ರಡ್ಡು ತಿಂಗಳು ತಗೊರ್ಪುಣು ಒಂಜಿ ತಿಂಗಳು ಪಿದ ರಡ್ಡು ತಿಂಗಳು ನಂಪವನು ಬೊಕ ಜೋರು ಮಲ್ಪುಣು ಬೊಕ ರಡ್ಡು ಸಾವಿರ ಬರೆದ ಒಂಜಿ ಸೊನ್ನೆ ಬರೆದ 20,000 ಮಲ್ಪುಣು ಇಂಜಿನ ಮಾತ ದೌರ್ಜನ್ಯ ನಡತೊಂದಿಲ್ಲ ಐಕೆ ಎಂಕಲ್ನ ಈ ಸರ್ತಿ ಎಂಕಲ್ನ ಅಣ್ಣೆ ಬಂತೇರು ಕಾರ್ಮಿಕರ ಏರಣ್ಣೆ ಶ್ರೀಕಾಂತಣ್ಣಿ ಶ್ರೀಕಾಂತಣ್ಣಿ ಅಂದ ಶ್ರೀಕಾಂತ್ ಬಂಡೇರಿ ಓ ದೇವರೇ ಅಂಕಲ ಪಕ್ಷದ ಅಭ್ಯರ್ಥಿ ಓ ನಿಕ್ಲನ ಉಂತನಾರಿ ಆರು ಈ ಸರ್ತಿ ಗೆಂದುಡ ಕಾರ್ಮಿಕರ ಹಿತರಕ್ಷಣಾ ಸಮಿತಿ ರಚನೆ ಐತ ಮೂಲಕ ಪ್ರತಿ ಗ್ರಾಮ ಮಟ್ಟೋಡ್ಲ ಕಾರ್ಮಿಕರ ಹಿತರಕ್ಷಣಾ ಸಮಿತಿ ಅವಳು ಸೋತೇರಂಡ ಅಪ್ಪ ಸಾಕೊಂಡ ಏನ್ ಬಂಡ್ಬಳಿಗೆಲ್ಲಿ ಗೆಂದವಳು ಸೋತನ ಇಜ್ಜೆ ಗೆಂದವಡು ಇರು ದೈವತನ ನಮ್ಮ ಪಾಪದಾಗಲಿ ಗೊಂಜಿ ರಕ್ಷಣೆ ಬೋಡ್ದಂಡ ಆರು ಗೆಂದೋಡು ಆರು ಗೆಂದೋಡು ಮಿತ್ತು ಬರೋಡು ಆರು ಮಿತ್ತು ಬತ್ತನ ನಂಕೊಂಜಿ ಯೋಜನೆ ಈ ಸರ್ತಿ ದಿಕ್ಕೊಂಡು ಅವತ್ತು ಎಂದು ಈ ಸಂಬಳ ಕೊರ ನಕ್ಲಿಗೆ ದನಿ ನಕ್ಲಿಗೆ ಮತ್ತೆ ನಿಕ್ಲ ಅವತಾಲ ಮಲ್ಪದು ಹಿತ ರಕ್ಷಣಾ ಸಮಿತಿದಾಗಲು ಎಂಕ್ಲ ಪೋಪ ಅಗಲ ಇಲ್ಲೇ ಎದುರುಂತುವ ಧರಣಿ ಐದು ಬುಕ್ಕ ಅಗಲ ಮಿತ್ತು ದೂರು ದಾಖಲು ಐದು ಬುಕ್ಕ ಈರೆ ಗೇತು ಬಾಕಿಂಡು ಐತ ರಡ್ಡು ಪಟ್ಟಾಗಲ ಪದವರು ಅಂದ ಐದು ಬುಕ್ಕ ಯಾನಿತ್ತೆ ಒತ್ತೋಡು ನಿಕ್ಲಿ ಭವಿಷ್ಯ ನಿಧಿ ಉಂಟು ಭವಿಷ್ಯ ನಿಧಿ ಭವಿಷ್ಯ ನಿಧಿ ಬಂಡ ಪ್ರತಿ ಕಾರ್ಮಿಕಗಳ ఆయన ಸಂಬಳದ ಈ ತಂದೊಂಜಿ ದೆತಿ ಪಣ ಪಣ ದೆತಿ ಇತ್ತ ತಿಂಗಳು ಗೀರೆ ಕೊಂಜಿ 15,000 ಸಂಬಳ ಐತಿ ಈರು 1,000 ಕಟ್ಟ್ಯಾರ ತಿಂಗಳು ತಿಂಗಳು ಈರು 15 ಕಟ್ಟ್ಯಾರ ಕಟ್ಟ್ಯಾರ 16 ತಿಂಗಳಿಗೆ 16,000 ಕಟ್ಟಾರ ಈರೆಗ ಅಂಚನೆ ಒಂಜಿ 500 ಸಹ ಕಟ್ಟ್ಯಾರ ಈರೆಗೆ ತಂಡು 50,000 ಅಂಡು 500 ಸಹ ಕರಿ ತನಕ 1 ಲಕ್ಷ ತಿಕೊಂಡು ರೋಣಿ ಆತಂಟ ಪೇರ ಶ್ರೀಕಾಂತ್ 500 ನಿಗಂಟತಿ ಅಂದ ಅತಿ ಅಂಕಲ ಕಟ್ಟನೆ ಮತ್ತೆ ಪತ್ತೊಂಬಲಿ ಪೇರ ಅಂಚಿನ ಜನನೇ ಇರ್ತಾರೆ ಆರು ಬೊಕ್ಕೋಲೆನ್ ಬೆರಿವತ್ತು ಆರು ಬಲಿ ಪೈರು ಅವು ನಿಗಂಟು ಅಂಚ ಈ ಸರ್ ತನ್ನ ದಾದ ಬಂಡಿತ ಎಂಕ್ಲಿಗೆ ದಾದ ಅಲ್ಪ ಅಲ್ಪ ಈರ್ನ ಒಟ್ಟು ಗಿತ್ತ ಏತ್ ಜನ ಅಣ್ಣ ಇತ್ತೆ ನಿಕ್ಲಿ ಇಂಕ್ಲಿ ಸಂಬಳ ಮತ್ತೆ ಬಾಕಿ ತಂದೆ ದೆಪದೂರು ಆ ಒಪ್ಪಗ ಇತ್ತೆ ಎನ್ನ ಒಟ್ಟು ಏತ್ ಎನ್ನ ಒಂಜಿ ಉಂಡತೆ ಈರ್ನಿತಿ ಇಲ್ಲ ಈರ್ನ ಬಿಡಿದ್ಯಲ್ಲೇತು ಈರೆ ಒರ್ಂಬ ನವದುರ್ಗೆಯರು ಮರಲೇ ನಿಕ್ಕಿ ಅತ್ತೆ ಇಲ್ಲ ಎಂಕ ಮದಿಮೇನಾಗ್ತದೆ ಮಂಡ್ಯ ಚೋಡಲೆ ಬುಡದಿ ಅಲ್ಲಿ ಇಲ್ಲಲ್ಲಿ ಏತ್ ಜನ ಉಳ್ಳಾರು ಇಲ್ಲಲ್ಲಿ ಏತ್ ಜನ ಉಳ್ಳಾರು ಇಲ್ಲ ಅಲ್ಲಿ ವರಿಯೇ ವರಿಯೇನ ಆಯ್ ಪಂಡ್ರೇನು ಸರಿ ಕೇಳು ಧರಣಿ ಗುರುಳುವೆಗೆ ದೂರು ದಾಖಲು ಬುಕ್ಕ ಬೇಲೆಪ್ಪ ಸರಿಕೆ ಅಂದವು ನಿಕ್ಲು ದೂರ ದಾಖಲು ಮಲ್ತದೆ ನಿಕ್ಲು ಪೋಯರ್ನ ಮರ ಗಲಾಟೆ ನಮ್ಮ ಮಾತೆಲ್ಲ ಶ್ರೀಕಾಂತೇರಿ ಗೆಂದಾಡ್ ಗೆಂದಿನಡುಕ ತೂಲ ಗೆಂದಿನ ವ್ಯವಸ್ಥೆ ಅತ್ತಿಂಬ್ಯ ಇಂದು ಎಂಚಿನ ಎನ್ನ ಒಂಜಿ ಉಂಡು ಉಂಡದ ಇತ್ತ ಈ ಬೈಲ್ಡ್ ಈರ್ಲೆ ಕೊಡೆ ಬೇಲೆ ಉಣ್ಣಾಗ್ಲೇ ಜಾಣಲೇರು ಎನ್ನ ಒಂಜುಂಡು ಆಪೆಕ್ ನಮ್ಮ ಶ್ರೀಧರಣ್ಣ ಮೂಜುಂಡು ಶ್ರೀಧರಣ್ಣ ಮೂಜುಂಡ ಅಂದು ಈರ್ದ ಒಂಜಿ ಒಂಜಿ ಉಂಡು ಅಪ್ಪ ನಾಲಾಂಡು ಅಲ್ಪ ಅಂಚಿ ಸುರೇಶ್ ಸುರೇಶ್ ಹೆಗ್ಡೆ ಮೂಜುಂಡು ಆರು ಬಿಡೇತಿ ಮಗಿ ಅಂಚ ಐದು ಬುಕ್ ಅಂಚನೆ ಯಾನೊಂಜಿ ಸಾಧಾರಣ ಒಂಜಿ ಐವ ಮುಟ್ಟ ಎನ್ನಲು ಕುಡಿ ಪಾಠ ಸಾಬಾಸ್ ಗ್ರಾಮ ಸಮಿತಿದ ಅಧ್ಯಕ್ಷ ಈರಿನಿ ಆಂಡ ಒಂಜಿ ವಿಷಯ ಅಲ್ಪೋಡು ನಿಕ್ಲ್ನ ಎಲ್ಲ ಮತದಾನಗು ದುಂಬು ಎಂಕ್ಲನ ಸಂಬಳ ಬಾಕಿ ನಿಂದ 70 ಕೊರಡು ಶೇಖರಣ್ಣ ಸಮಸ್ಯೆ ದಾದಗೆಲ್ಲೆ ನಮ್ಮ ಇತ್ತನೇ ಪೋದು ಧರಣಿ ಮಲ್ತದ್ದು ಗಲಾಟೆ ನಮ್ಗೆ ಮತದಾನ ದುಂಬು ಗಲಾಟೆ ಮಲ್ಪಳಕ್ಕೆ ನಂಗೆ ದಾನೆ ಹತ್ರ ಮಂಡ ಕೆಲವು ನಿಬಂಧನೆ ಉಂಟು ಸಾರ್ವಜನಿಕವಾದ ಗಲಾಟೆ ಮಲ್ಪೆರಜ್ಜಿತ್ತೆ ಐದು ನಮ್ಮ ಕೆಲವು ವಿಷಯ ಕೆಲವು ದಿಕ್ಕು ಪಾತ್ರ ರಜ್ಜಿ ವೇದಿಕೆ ರಜ್ಜಿ ಅಂಚಪುರ ಉಂಡು ಗೆಂದಿನ ಮನದ್ದಾಣಿ ಈರ್ನ ಸಂಬಳ ಏತು ಬಾಕಿ ವಲ್ಲೆ ಏತುಂಡು ಬಾಕಿ ಏತು ಏರ್ನ ಮತ ಬಾಕಿ ಉಂಡು ವಲ್ಲೆ ಪಟ್ಟಿ ಮಲ್ತಿಲ್ಲ ಶೇಖರಣ್ಣ ಯಾನ್ ಈರ್ನ ಇಲ್ಲದ ಜಾಲ್ಡು ಮನ್ಪಿನಿ ಈರ್ನ ಜಾಲ್ಡು ಅಂತದ್ದು ಮನ್ಪಿನಿ ಅಣ್ಣ ಪಟ್ಟಿ ಮಲ್ಪುಳೆ ಏರ್ನ ಏತು ಬಾಕಿ ಉಂಡು ಒಟ್ಟು ಕೈನು ಕೊರ್ಲೆ ಯಾನು ಈರ್ಲ ಒಟ್ಟುಗು ಬೋತು ಈರೇನು ದುಂಬು ಉಂತಾದು ಕಾಸನ್ನು ದೆಪ್ಪದು ಕೊಡ್ಜಿ ಎನ್ನ ಮಗೆ ಇರಿ ಒತ್ತೊನ್ ಬರ ಯಾನ್ ಅಮ್ಮ ಹುಟ್ಟಿಜ್ಜಿ ಅಂಚ ಅಂಚ ನಿಕ್ಲೆಗ್ಲ ಐಕ್ ಮತ್ತೆ ಒತ್ತ ನೇರ ನಿಕ್ಲೆಗ್ ಬಾರ ಪೂಜಿ ಅಕ್ಕಿಯನ್ನ ನಿಕ್ಲೆ ಗೆಂದಿ ಬೊಕ್ಕ ಗುರ್ತ ಇಪ್ಪ ನಿಕ್ಲೆ ಯಾನೆ ಯಾನೆ ನಿಕ್ಲೆ ಏರೆಗ್ಲ ಒತ್ತುಜಿ ಎನ್ನ ನೋಟ ಉಂಡು ಎನ್ನ ನೋಟ ಎನ್ನ ಒಂಜಿ ನೋಟ ಉಂಡು ಈ ಸಾರಿ ಯಾನ್ ಏರೆಗ್ ಒತ್ತೊಡ್ದುಂಡು ಅಕ್ಲೆಗ್ ಒತ್ತುವೆ ಚೊರೆ ಮಲ್ತ್ರ ನಾಯಿ ಬಿಡುವೆ ಬೇಜಾರ್ ಎನ್ನ ಎನ್ನ ಇಲ್ಲದ ಪಿರೋದ ಮೇಯ ಅರ್ಧ ಜಾರಿ ತಿಂಡಿ ಒಂಜಿ ಸಂಗತಿ ಮಲ್ಪು ಮಾಂತ ಜರಿಪು ಜರಿಪು ಅಪೂರ ಅರ್ಧಂಬರ್ಧ ಬೇಲೆ ಆತನ ಆಶ್ರಯ ಯೋಜನೆ ಆಶ್ರಯ ಯೋಜನೆ ಇಲ್ಲಿ ಪದಾರ ಪೈರೆ ಒಂಜಿ ನಿನ್ ಒಂಜಿ ರೂಪಾಯಿ ನಡ ಖರ್ಚು ಮಾಡ್ತಾರೆ ಪೂರ ಜರಿತಿನ ಗುರುಗಳು ಎಲ್ಲ ಮುಟ್ಟತ್ತ ಶ್ರೀಕಾಂತ್ ಪುದರ್ಡ್ ಆಶ್ರಯ ಯೋಜನೆ ಇಲ್ಲದೆ ಪದರು ಅಂದ ಅವು ಇತ್ತಪ್ಪಗ ಎನ್ನ ಸಂಬಳ ಬಾಕಿ ಯಾನ್ ದನಿಟ ಪೆದಂಬೋತಿರುಲ್ಯ ಎಂಕ್ಲಿ ದಾದೊತ್ತ ನಿಕ್ಲು ಉಲ್ಲಾರತ ಇತ್ತೆ ಎದುರು ಬುರಿ ರಾಪುಜಿ ಶ್ರೀಕಾಂತ್ ಅನ್ನಾಗ ಇತ್ತೆ ಎದುರು ಬುರಿ ರಾಪುಜಿ ಈರ್ ಪಾತೆರ್ಲಿ ಪಾತೆರ್ದ ನಿಗಂಟಿದ್ರು ಬುಕ್ ಎಂಕ್ಲು ಉಲ್ಲತೆ ಗೆಂದಿ ಬುಕ್ ಉಲ್ಲರತೆ ಎಂಕ್ಲು ಉಲ್ಲತ ಗೆಂದಿ ಬುಕ್ ನಿಕ್ಲು ಬರಡು ಒಳ್ಳು ಸೋತರಂಡ ಎಂಕ್ಲು ಸೋತಲ್ಲ ಎಂಕ್ಲನ ಸೋಲು ಸೋಲತ್ತು ಗೆಲುವು ಗೆಲುವತ್ತು ಎಂಕ್ಲನ ಸೋಲು ನಿಕ್ಲನ ಸೋಲು ಎಂಕ್ಲು ಗೆಂದು ನಿಕ್ಲು ಗೆದ್ದು ಲೆಕ್ಕ ಅವು ಅಪ್ಪಗ ಅಪ್ಪಗ ಸೋಪುಂಡ ಸೋಪುಂಡ ಅಂತ ಎಂಕ್ಲ ಒಂಜಿ ನೂದು ಇಲ್ಲದೆ ಪೋಯ ಎಂಕದಲ ಈರೆಗ್ ಅನುಮಾನ ಉಂಡ ಈರೆ ಸೋಪುಂಡ ಅಂತ ಅನುಮಾನ ಉಂಡ ಸೋಪುಂಡಾ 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 ಅಂದಿರೆ ಅನುಮಾನ ಸೋಪುಂಡ ಉಲ್ಲ ದಾದನ್ಪರು ಸೋಪುಜ ದಾಯಿ ಸೋಪುಜ ಬಿಟ್ಟ ತುಲೆ ಕರಿಸರ್ತದಗಳಿದ್ದ ಜನಕ್ಕಲಿ ಬೇಜಾರಾತನೆ ಮೂಳು ಕ್ಷೇತ್ರ ದಾದ ಬದಲಾವಣೆ ಆತದೆ ಎಂಚಿನ ಎಂಚಿನ ಅಭಿವೃದ್ಧಿ ಆತದೆ ಅವುವೆ ಕಾಣಿಕೆ ಡಬ್ಬಿಲ ಅವುವೆ ಮಾತ ಕ್ಷೇತ್ರ ದಾಲದ್ದಿ ಬದಲಾವಣೆ ವಾ ಕ್ಷೇತ್ರಡು ಕ್ಷೇತ್ರ ಪುಣ್ಯ ಕ್ಷೇತ್ರ ಊರು ದೇವಸ್ಥಾನ ಓ ದೇವರೇ ಈ ಕ್ಷೇತ್ರದ ನಮ್ಮ ಜಾಗದ ನಮ್ಮ ಈ ಊರು ದಾದ ಅಭಿವೃದ್ಧಿ ಆತದೆ ಎಂಕ್ಲು ತುಳಿ ಅಲ್ಪ ಅಲ್ಪ ಇಲ್ಲಿ ಇಲ್ಲಿಗೆ ಓಂಟೆ ಪಾರ್ದ ನೀರ್ ದೇವಸ್ಥಾನ ಅಲ್ಪ ಪಿಂಟನಕ ಮೂಜಿ ಸರ್ತಿ ಡಿಸ್ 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 ನೋಡು ಐದು ಬಕ್ಕ ನೀರ್ ಚಟ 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 ನೀರ್ ಬರ ಆ ದೇವಸ್ಥಾನ ಎಂಕ್ಲು ಮಲ್ಪ ಈರು ಮಂಡೆ ಚಲ್ಪ ಈರು ಅಕಲ ಮುಕ್ಕಳ ಪೂರ ಲೆಕ್ಕಾಚಾರ ದಣಿಕಲೇ ಪೋಡ್ಯಾರಲ್ಲಿ ಮಲ್ಲಾಗಲೇ ಪೋಡ್ತಿರ್ತಾರೆ ನಮ್ಮ ಪಾಪದೇ ಬದುಕೇ ನಮ್ಮ ಬೇಲೆ ಅಂಡ ಅಂಡ ಎಂಕ್ಲು ನನ್ನ ಟಾಪಿಗೆ ಬೋದು ಎಲ್ಲ ಜ್ವರ ನಿಟ್ಟ ಬರ್ಪ ಎಲ್ಲ ಈರ್ಲೋರ ಎಂಕ್ಲು ಅನ್ನಡ ಬಾತಿರ್ಪ ಈರ ಅನ್ನಡ ಬಾತಿರ್ಪ ಅಣ್ಣೆ ಶ್ರೀಕಾಂತ್ ಅನ್ನಡ ಬಾತಿರ್ಪಕ ಅರೆಂಡು ಮಿತ್ತೋರು ಇಲ್ಲೇರು ಅಡ್ಡ ಬಾತಿರ್ಪಕ ಎಲ್ಲ ಜೀರೆ ಕೊಂಚ ಸಾಲು ಬಾರ್ದು ಈರೆಣ್ಣು ಕಾರ್ಮಿಕರ ಪರವಾಗಿ ಕಾರ್ಮಿಕರ ಈ ಗ್ರಾಮದ ನಾಯಕ ಎಂದು ಈರೆಣ್ಣು ಅಧ್ಯಕ್ಷರ ಮೇರೆ ಅಧ್ಯಕ್ಷರು ಶೇಖರಣ್ಣ ನಮ್ಮ ಚಿಹ್ನೆ ಏನಿ ಗೆಂದಾಲೆಪ್ಪ ಗೆಂದಾಲೆ ಗೆಂದಾಲೆ ಗೆಂದಲೆಣ್ಣ ಗೆಂದಲೆ ನಮ್ಮ ಕಲೆನ ಗೆಂದಲೆ ಗೆಂದಲೆ ಆ ಗೆಂದಲೆ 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 ಸ್ವಾಮಿ ಆಂಡೆ ತುಳಿ ಅಕಲ್ ಬೇಲೆ ದಕ್ಕಲ್ನ ಅವಸ್ಥೆ ಅಂಚಾಲ್ ಇಲ್ಲಾಲು ಇಲ್ಲಾಲು ಬುಡೆದ್ದಿನ ಅವಸ್ಥೆ ಇಂಚಾಲ್ ಅಂಚು ಕಿದೆಕ್ ಬೊಂಡ ಕೈ ಕಂಜಿಲೇನ ಐಕಲ್ ಒಂಜಿ ಅವಸ್ಥೆ ಅಂಚಾಲ್ ಮೂಲ ಬಿನ್ನೆರ್ ತಪ್ಪಾರಂಡ ಬಿನ್ನೆರ್ ಯಾಪಲ ತಪ್ಪಾರೆಜ್ಜಿ ಬರೊಂದೇ ಪುವ ಮಾರಿ ಸಂತಾನಲು ಪೂರಾ ನಮ್ಮ ಕುಟುಂಬದವು ಗೆಂದಲೆಣ್ಣ ಗೆಂದಲೆ ನಮ್ಮ ಕಲಿನ ಗೆಂದಲೆ ಗೆಂದಲೆ ಅಣ್ಣ ಗೆಂದಲೆ ಅಕ್ಕ ಗೆಂದಲೆ ಬಲಿ ಬಲಿ ಗೆಂದಾಲೆ ಬಲಿ ಗೆಂದಾಲೆ ನಾಯಿ ದಾಲ ಬಲಿ ಓ ನಾಯಿ ಯಾನ್ಲೆ ಬೊಗ್ಗಿಗೆ ಯಾನುಲ್ಲ ಇರ್ ಬಲಿ ನಂಬೆ ಓ ಬಲಿ ಓ ಅವು ಆಯ್ತಾ ಬೊಗ್ಗಿಗೆ ಬಾ ಇದಾನೆ ದನಿಕ್ಲೆ ಇದಾನೆ ಬರ್ತೀನಿ ಏನ್ ಬರ್ತೀನಿ ಬರ್ತೀನಿ ನಮಸ್ಕಾರ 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 ತಾಯಿ ಬತ್ತರಯ್ಯ ಎನ್ನಡೆ ತಾಯಿ ಬತ್ತರಯ್ಯ ತಾಯಿ ಬತ್ತರೆಗೆ ತುವೆರೆದಾತಿನ ಬೊಸಮೋನಿಲು ಇನಿ ಆವೊಡುದಾದಯಿ ಕಚ್ಚಲ ಮೂಲು ತಾಯಿ ಬತ್ತರಯ್ಯ என்னடை தாயி பத்தரையா தாயி பத்தரையே ஐயா ஐயா ನಮಸ್ಕಾರ ನಿನ್ನ ಅಮ್ಮ ಗುರು ಓ ನಮಸ್ಕಾರ ಅಣ್ಣ ಮೊಟ್ಟತ್ತಿ ಕಂಕಣೆ ವಾಡ್ಯಾ ಕೋಡೆ ಬಜ್ಜೈ ಕಲೆದ ಇನ್ನು ಅಂಚೆನೆ ಇದು ಬೋತ ಏರ್ ನಿನ್ನ ಅಮ್ಮೇನ ಇನ್ನು ಉಲಾಯ್ ದೀಪುನಿ ನೆರೊಚ್ಚಿ ನೆರೊಚ್ಚಂಕ್ ಮುಳು ಕಾರ್ಯದ ಚೆಪ್ಪುನು ಕಲೆದು ಅಲ್ಪನೆ ಜಾಲ್ದ ದೀದ್ ಬೋತ ಏರ್ ನಿನ್ನ ಹಿರಿಯಾಯ ಬರ್ತದೆ ಅಣ್ಣ ನಮಸ್ಕಾರ ಒಂಜಿ ಬಜ್ಜೆ ಗುತ್ತುಲೇದ ಅಂದ್ ಒಂಜಿ ಬಜ್ಜೆ ಎಲ್ಲ ಗುತ್ತೋಡ್ಚೆ ಮರೆ ಒಳ್ಳ ಜೋಕುಲು ಮಿನಿ ಅತ್ತ ನನ್ನ ಕಂಜಿ ಕೈ ಕಂಜಿ ಮಿನಿ ಅಂಚಿಂಚಿ ಪೋಣ ಒಳ್ಳ ಮಿನಿ ಕಾರ್ ತೀಡಿನ ಕಾರ್ ತುಂಡಾವು ಗೊತ್ತುಂಡ ಅಣ್ಣ ನಮಸ್ಕಾರ ನೆರೊಚ್ಚಿರಿ ನೆರೊಚ್ಚಿ ನೆರೊಚ್ಚಿ ಅಣ್ಣ ನಮಸ್ಕಾರ ಉಂತಲೇ ನೈಸರಂಗದ ತಪ್ಪುಡ್ದು ಪಲ್ಯ ಮಲ್ತ ತಿನ್ಪಾవుಡ್ ನಿಕ್ ನಾಲೈ ಕಿರ್ಮೋನ್ ದಿಪ್ಪೋಡ್ ನಿಕ್ ಬಯ್ಯ ಮುಟ್ಟ ಶ್ರೀಕಾಂತಣ್ಣ ಲಿಪ್ಲಿ ಅರೆ ಉಂತುನಾರ ಲಿಪ್ಲಿ ಲಿಪ್ಲಿ ಈಜನ ಇಂಕ್ ನಿರ್ನ ನಿರ್ನ ನಮ್ಮ ಗಲಾಟೆ ಅನ್ಬೋದು ಅತ್ತ ಮುಟ್ಟತ್ತಿ ಸರಿ ಇಂಕ ಜನ ಪನ್ಪುಂಡು ಲಿಪ್ಲಿ ಮುಟ್ಟತ್ತಿ ಸರಿ ಮಲ್ಪರ ಎಲ್ಲಿಯ ಬೇಲೆ ತಮ್ಮರ ಐಕಯ್ಯ ಮುಟ್ಟತ್ತಿ ಸರಿ ಮಲ್ಪರ ಶ್ರೀಕಾಂತರನ್ ಲಿಪ್ಲಿ ಸರಿ ಮಲ್ಪಡ ಸರಿ ಮಲ್ಪ ಸರಿ ಸರಿ ನಮಸ್ಕಾರ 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 ಏನನ್ ತೂತಾರೆ ಇರು ಜಾತ್ರೆದಲ್ಲಿ ಜಾತ್ರೆದಲ್ಲಿ ತೂತಾರೆ ಎನ್ನ ಗುರ್ತಜ್ಜ ಎನ್ನುಂಡತ ಈ ಸೇವೆ ಎಪ್ಪಲ ಮೂಲೆ ನೆಗರೊಂದು ಇಪ್ಪಣೆ ಇನ್ನೊಂದು ತೂಪಣೆ ಸಾವಿನ ಎನ್ನ ಉಪ್ಪು ತಿಂದದ್ದು ಈ ನಮ್ಮನೆ ಬುಲೇತು ನಾವು ಆಯ್ನೆ ಸಾವನ್ ಬತ್ತ ನಾಡ್ ರಡ್ಡು ಪುನಿಲ್ಲ ರಡ್ಡು ಯಾನ್ ಬೇತೆ ರಡ್ಡು ದೆಪ್ಪದೂರು ಪೇರಿಕ್ಲೆ ರಡ್ಡು ಬುಡ್ಚ ಆಜಂತ ಬುಡ್ಚ ಆಜನ್ ಪೆದಂ ಪಾತಿರು ರಡ್ಡು ಅತ್ ಮಾರೆ ಅರ್ಧ ಅಂಡಲ ಬುಡಿಯರೆ ಇಲ್ಲಿ ಅತ್ತಾಜನ್ ಪೆದಂ పోತಿರುನು ಇಚ್ಚಿ ಮಾರೆ ಒಕ್ಕ ಮತ್ತೆ ಕೇನುಡ ಆಪುಂಡು ದಾಲ ಅಲ್ಪರೆ ಆಪಿ ಏ ಲೆಪ್ಪಲೆ ಲೆಪ್ಪಲೆ ಆಜನ ಅಣ್ಣ ಎನ್ನ ಗೊತ್ತಾ ನೀನು ಓಲ ತೂತೆ ಅಂಬ್ಯಾ ಜಾತ್ರೆದಲ್ಲತ್ತ ಆ ದೇವೇರ್ ತುಮ್ಮನ ದೇವೇರ್ ತುಂಬುಂಡು ಯಾನ್ ದೇವೇರ್ ತುಮ್ಮನೆ ಬೊಲ್ದು ತೊಪ್ಪಿ ಮಂಡೆ ಆ ಬೆಲ್ಚಪ್ಪಿ ಬೆಲ್ಚಪ್ಪಿ ಅಚ್ಚಿ ಮಾರ್ಯಾರೆ ಮುರಾಣಿ ಜಾತ್ರೆದಲ್ಪ ಅಣ್ಣನೊಟ್ಟಿಗೆ ಪಿರಾಡ್ ಬಿತ್ತೈತೊಲಿ ಶ್ರೀಕಾಂತರ್ನೊಟ್ಟಿಗೆ ಇಪ್ಪುನೆ ಓ ಇಯಂಬೆ ಲಂಬು ಎಂಚಲ್ಲ ಅಲಂಬು ಅಲಂಬತ್ತು ಮಣಿಪಾಂದ ಕೊಲ್ಲಿಯ ಮಲ್ಲಕ್ಕಲು ಪಾತೆರ್ನ ನಿಕ್ಲೆ ಬೇಲೆ ದಕ್ಲೆ ಮೂಲೆಂಜ ಪೋಯ ಅಂಬಿ ಬಾಡಿಯ ಪೋಯ ಪೋಯ ಅಂಬಿಯ ಬಾಡಿಯ ಆಜನ್ ಎಂತ ಅಂಬಿ ಆಡ್ರೆ ಶ್ರೀಕಾಂತೇರನ್ ಬರ್ರಿ ಅಲ್ಲಿ ಇಂಚಿನ ಅಂಬಿ ಬಾಡ್ರಲ್ಲ ಶ್ರೀಕಾಂತೇರ ಮಾರೆ ಅತ್ತ ಇಂಕ ಅಂಬಿ ಆಡ್ರೆ ಅನ್ಪುಂಡು ಈ ಜನ ಮತ್ತೆ ಏನು ಶ್ರೀಕಾಂತೇರ ಪಲ್ನೆ ಇರ್ನ ಜನಕ್ಕು ನೆರ್ಪಿರ್ ಲೆಪ್ಪುಗ ಲೆಪ್ಪು ಒರೆಂಕ ಆಜನ ಒರೆ ಲೆಪ್ಪುಡ ಇಸೆ ಗತ್ತನ್ನ ಮಲಮಲ್ಲ ಇಸೆ ದಲ್ಲ ನಾಂಡ ಅಪ್ಪ ಅಪ್ಪ ಶ್ರೀಕಾಂತೇರ ಅಂಬಿ ಬಾಡಿಜೇರ ಛ ಆರ್ ಅಂಬಿ ಬಾಡ್ನು ಇಸೆ ಮಾರೆ ಬೊಕ್ಕ ಬತ್ತನ ಇಂಚನೆ ಈ ಸರ್ತಿ ನಮ್ಮ ಏನಿ ಈ ಸರ್ತಿ ನಮ್ಮ ಏನಿ ಅಂಜಿ ಮಿತ್ಬೋಡು ಅಲ್ಪ ಆ ಒಂದು ನಮ್ಮ ಇಂದಕ್ಕ ಮರತ್ತ ಅಲ್ಪ ಪೆರಂಗಾಯ್ದ ಮರತ್ತ ಅಲ್ಪ ಒರೆಗಾದತ್ತ ಏನಿ ಐನೊಂಜಿ ಕೋಣದು ಕೊರು ಮಾರ ಹಾಗೆ ಎಡ್ಡೆ ಮುಂಚೆ ಕೊಯ್ಯಾರ ಉಂಡು ನಮ್ಮ ಏನಿ ಕೇಂದ್ರ ಬತ್ತನೆ ನಮ್ಮ ಯಾನ್ ಬೇಲೆ ಬಿಡ್ತೇ ಇರ್ನಲ್ಪ ಯಾನ್ ಬೇಲೆ ಬಿಡ್ತೆ ಪೋಯ ಗೊಬ್ಬರ ದೆಪ್ಪಿಯ ಪೋಯ ಪೆರಜ್ಜ ಬೇಲೆ ಬಿಡ್ತಾರೆ ಪೋಯ ಬರಿಲ್ಲ ಬರಿ ಶ್ರೀಕಾಂತೇರನ್ ಬರಿಯರೆ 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 ಮಾರಾಯ ಬರಿಯರ ಶ್ರೀಕಾಂತೇರ ಮಾರಾಯ ಬರಿಯರೆ ಅನ್ಪುನು ಏನನ್ನು ಲೆಪ್ಪುಗ ಆ ಜನ ಜನನಾಯಕೆ ಪನ್ಪುಣತ್ತ ಆ ಜನ ದಾಲ ಗೊತ್ತು ಜಿನ ಆ ಜನ ಕೆಲ ಗೆಂದುದು ಒಂಚ ಗೊತ್ತಾಪುಂಡಾರಿಗೆ ಮಾರಾಯ ಈತಿಲಿ ಇಸೇಗ್ ಮಾತತ್ತು ತಾರಿನ್ ಚಿತ್ತನಿಕ ಮತ್ತೆ ಇಕ್ಲ ಪೋತೇರ ಶ್ರೀಕಾಂತ ಬತ್ತದೇರ ಬತ್ತದೇರ್ ಆರು ಬತ್ತೇರ್ನ ಈತ ಬಜಿ ಸುಂಕಾಪ್ಲೆ ಅಂದ ಲಿಪ್ಪಿ ಆ ಜನ ಲಿಪ್ಪಿ ಬುರಿಯರೆ ಬುರಿಪುನ ಬರಿಯರ ಆರು ಅರೆ ಕುಲ್ಲಿಯರ ಬಿಜಿ ಬರಿಯರ ಅಂದ ಆರ್ನಲ್ಪ ಬೇತೆ ಬರಿಪುನ ಆರ್ನಲ್ಪ ಎರ್ಲು ಪೆತ್ತೊಳಿ ಜನ ಉಲ್ಲ ಏರ್ ಬುರಿಪುನೆ ಜನ ಇಜ್ಜರ ಮಾರೆ ಜನ ಆರು ಬರಿಪುನ ಸರ್ ನೆರುವೆರ ಇಂಕ ಬಂಡ ಅಣ್ಣೆ ಈ ಸರ್ತಿ ಬಾಜಲ್ ಬರ್ಯಾರಮ್ಮ ಬಾಜಲ್ ಬರ್ದ್ಯಾರ ಬಾಜಲ್ ಏನಿಡುಂತಿದೇರಿ ಸಾತಿ ಏನಿಡುಂತಿದೇರಿ ಅಣ್ಣಿ ಏನಿ ನಮ್ಮಾರೆ ಅವರ ಜಪಡಾಲೆ ಮಾರೆ ಆರೇನು ಪಾಪ ಆರು ಶ್ರೀಕಾಂತೇರು ಪಾಪ ಆರು ಏನಿಂಗ್ ಇನಿ ಮುಟ್ಟ ಬರ್ತಾನಾರು ಮಾರೆ ಒಕ್ಕಡೆ ಮೈಕೈ ಪುರ ಒಂಚೂರು ಮಾಲ್ದ ದಾಲ ಹೆಚ್ಚು ಕಡಿಮೆ ಅಂಡ ನಮ್ಮ ಬಾರಿ ಒಂಜಿ ಎಡ್ಡ ಆತ್ಮೀಯರು ಮಾರೆ ಒಲೆ ಜಪಡಾಲೆ ಈರೇಗಿತ್ತ ಅಂದಾಜು ಆತು ಜಿಂತೋಜಿಂದು ಈ ಸರ್ತಿ ನಮ್ಮ ಏನು ಅಭ್ಯರ್ಥಿ ಏನಿಡುಂತಿದೆ ಆರ್ಲ ಆರು ಈ ಸರ್ತಿ ನಮ್ಮ ಏನಿಡ್ ಅಭ್ಯರ್ಥಿ ಏನಿಡುಂತಿದೆ ಎರಡು ಜನ ಆರು ಆರ್ಲ ಒಟ್ಟಾರೆ ಆಪಂಜಿ ಅವಸ್ಥೆ ಮಾರೆ ಈ ರಾಯನ ಮಾಂತ ಕೇನೋಡ್ಚಿ ಈ ಇಂಚಿ ಕೇಳ್ನಿ ಅಭ್ಯರ್ಥಿಗೆ ಯಾರು ಏನು ಶೇಖರ ಏನೊಂಚು ಪಂಡ್ರುವೆ ಇದು ಈ ಸರ್ತಿ ಅಭ್ಯರ್ಥಿ ಆರು ಉಂಟು ನಿಕ್ ಬಗಲ್ರ ಬರ್ಪುಣತ್ತ ಬರ್ಪುಂಡು ಬೊಕ ಆಯನ್ ಬಾಜನ್ ದೆಕ್ಕುನ ಆಯನ್ ದಾಗಿ ಎದುರು ಬಿಡ್ಪುಣ ಕಳಪಡಿ ಶ್ರೀಕಾಂತೇರನ್ ಬರಿಯರಲ್ಲಿ ಭಜನ್ ದೆಕ್ಕಿನ ಬಾಜನ್ ದೆಕ್ಕರ ನರಮನೆ ಆರ ಮಾರೆ ಬಾಜನ್ ದೆಕ್ಕರ ತಾಜನ ನಿರಂಡತ ಒರಲೆಪ್ಪುಲೆ ಇಂಚಿನ ಮಾರೆ ಈ ಇಕ್ಕಲ ಬತ್ತ ಜಿನ ಆಜನ ಬೊಕ ಎಲ್ಲ ಗೆಂದಿನ ಈ ಒಂಜಿ ಚೂರು ಮನಿಪಂದಂತು ನೆರ್ಪು ಜರ ಈ ಒಂದ್ ಚೂರು ಮನಿಪಂದ ಏನು ಜರ ಇಂಚು ಪಂಡ್ರು ಅಂತ ನಾನು ಅರ್ಧ ಜನ ಪನ್ನಿ ಬಾಯ್ ಬೆಂದ್ರೆ ನೀರು ಗುಟ್ಟಿಯ ಬಾಯ್ ಅಣ್ಣ ವಣ್ಣ ಶ್ರೀಕಾಂತ್ ಅನ್ನಾಡು ಅನ್ಪೇನೆ ಶ್ರೀಕಾಂತ್ ಅನ್ನಾಡು ನೀರು ಗುಟ್ಟಿಯರೆ ವಿಷಯದಾದ ಬಂದ ಈ ಶ್ರೀಕಾಂತ್ ಅನ್ನಿ ಈ ಸರ್ತಿ ನಮ್ಮ ಆರ್ ನಮ್ಮ ಜನ ಮಾರೆ ಬೊಕ್ಕ ಅಂಚತಿ ಎಂಕ್ಲಿತ್ತಿ ಪಾರ್ವೈ ಆರು ದುಂಬು ಇಟ್ಟ ತಮ್ಮ ಎಂಕ್ಲು ದುಂಬು ಗೋಧಿ ದೋಡಿ ಗೋಧಿ ದೋಡಿಯ ನಾರ ಗೋಧಿ ದೋಡಿ ತತ್ತು ನಂಗಾಡಿ ದುಂಬು ಗೋಧಿದ பொடி அத்திய நிக்கு நீ ஏரியா போல கணக்கு போல்ற கடை புட்ல எம்பியான்னு பொடி மால்த்தன உன்ன பெட்டிடு பெட்டிடு பொடி மால்ತಾರ பெட்டிடு பொடி மால்த்தன மொர்லோ ಯಾನ್ಲ ಸಿರಿಕಾಂತ್ ಎರ್ಲ ಒಂಜಿ ಆ ಅಂದ ಈ ನಮ್ಮನ ಕಂಬೈನ್ ಮರ್ತದಿ ನಾ ಇಂಚ ಇಂಚ ಬತ್ತ ಉಂಡತ್ತ ರಡ್ಡು ಜನ ಅಪಗ ಅರೆಗ್ಲ ಕುಜಲ್ ನೆಲ್ಕೆ ಇಡಮುಟ್ಟ ಕುಜಲ್ ಇತ್ತು ಇಂಚ ಗುಂಗುರು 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 ಇಡಮುಟ್ಟ ಕುಜಲ್ ಅರೆಗ್ ಎಂಕಲ ನೆಟೆಲ್ಲ ಕುಜಲ್ ಇಡಮುಟ್ಟ ಬರ್ಪುಣ ಒಂದು ಐಟೆ ಬರ್ಪುಣ ಓಡೆಗೆ ನೆಟ್ಟೆರ್ದು ಇಂಚ ಬರ್ಪುಣ ಕುಜಲ್ ಇತ್ತು ಅಪಗ ಎಂಕಲ್ ರಡ್ಡು ಜನ ಒಯ್ಗೆ ಬೈಲ್ದೆ ಅಂಚಿ ಇಂಚಿ ಪೂರ ಪೋಂಡ ಎಂಕ್ಲಿನ ಅಪಗ ಕೋಟಿ ಜನ ಇರ್ನೋಣಂತ ಆ ನಮ್ಮನೆ ಮೆಗ್ಗಿ ಬಲ ಇಲಕ ಎಂಕ್ಲ ಅಪ್ಪಗ ಪೂರ ಅಪ್ಪಗಡ್ದಿಂಚ ಅಪ್ಪಗಡ್ದಿಂಚ ಅರೆಗ ಜನ ಸೇವೆ ಪಂಡ ಬಾರಿ ಒಂಜಿ ಪನ್ಪರ್ ಈರ್ನ ಊರು ಬೇತೆ ವಾಯಿಲ್ಲಡೆಲ್ಲ ಬೊಡ್ಚಿ ಈರ್ನ ಇಲ್ಲಡೆ ಪೋಂಡ ಯಾವು ಇತ್ತನ ಮಾತ ಮಾಂತ ಬೂರುಂಡಾರಿ ಆರು ಉಂತಿಯರ್ ನನ್ನ ನಮ್ಮ ಐಕ್ ನಮ್ಮ ಯಾಪಲಲ್ಲ ಅಂಚ ಬರ್ತೇನೆ ಬೇತೆ ವಾಡಿಲ್ಲ ಗೊತ್ತು ಜಂಕ್ಲ ಅಂದ ಇದೇಗೆ ಸುರು ಬರ್ತೇನೆ ನಿಗಲು ಇತ್ತ ದಾನೆ ಬತ್ತಂದಾನೆ ಅವು ಐತಾರು ಮತ್ತ ಎಲ್ಲ ಮತ್ತ ವ್ಯವಸ್ಥೆಗೆ ಮತ್ತ ಪಂತೇರಿ ಅರ್ನ ಅರ್ನ ಇಂಚಿನ ಮಾಂತ ಉಂಡು ಇರು ಒಂತೆ ಇರ್ನಿಲ್ಲಡೆ ಬೇಲೆ ಪತ್ತಾಜಿ ಪಜನ ಉಳ್ಳೇರಿಗೆತ್ತ ಒಂದು ತಿಂಗಳ ಕಠಿಣ ವ್ರತಕ್ಕೆ ತೆರೆ ಬೀಳುವ ಹಬ್ಬವೇ ಈರೆ ಈರೆ ಕನ್ನಡ ಲಾಯಕದ ಒಂದು ದುಂಬುದಾರನ ಭಾವಚಿತ್ರ ಇತ್ತೇದತ್ತವು ಯವನೇ ಆಟಿಗದ ಒಂದು ನಮಕ್ ಬೋರ್ನಿಜ್ಜಿ ನಮ್ಮ ಅತ್ಯ ಓ ಅವಳೋರಿ ಇಲ್ಲ ತಾಯಿ ಬಲ್ಲಿಯಾರ್ ತುಂಡುದ ಲೆಕ್ಕ ನಾಯಿದ ಬಾರಿ ಪೋಡಿಗೆ ಆಯ್ತಾನೆ ಕಲ್ವೇರ್ ಲೆಕ್ಕ ನಾಯಿ ನಾಯಿ ಬಂಡ ಬಾರಿ ಪೋಡಿಗೆ ನಮ್ಮೆ ಆ ನಾಯಿನ ಕೊಣದು ಅಂಚು ಕಟ್ಟು ನಾಯಿನ ನಾಯಿ ನಿಂದೆ ಈ ಜನ ನಾನು ಎಲ್ಲಿ ಅನ್ಕೊಂಡು ಶ್ರೀಕಾಂತ್ ಅಣ್ಣನ್ ಬರಿಯರಲ್ಲಿ ಶ್ರೀಕಾಂತ್ ನಾಯಿನ ಕೊನೇರೆ ಅನ್ಕೊಂಡು ನಾಯಿನ ಕೊನೇರೆ ಬಂದು ದಾನೆ ಅಂಡು ಮಾರೆ ನಮಕ್ ನಮಕ್ ಮತದಾನ ಎಲ್ಲಂಜಿ ಮಾತಾಪು ಏನು ಕೇತುಗುರು ಪರ್ ನಿಕ್ಲಿ 5,000 5,000 ನಾಯಿನ ನಾಯಿನ ಕೊನ್ನ ಕೊನೇರು ಬಲ ಇಡ ಏ ನಾಯಿ ಇಜ್ಜಿ ಬಲ ಬಲ ಇಡ ನಾವು ಬೇತೆ ಬಕ್ಕ ಬತ್ತಿದ್ದೆ ಓ ಒಂದು ಒರಿಯೋರಿಲ್ಲ ಹತ್ತು ಮಾರೆ ರಡ್ ರಡ್ ಪಕ್ಷದಕ್ಕಲು ಬೈದಾರು ಬೋಳು ಬೇ ಆಯ್ ಅಶೋಕ್ ಗೆಂದದು ಕೊರಡು ಮುರಣಿ ಬತ್ತ ಒಟ್ಟು ಎಂಕ್ಲ ಮುರಣಿ ದಿಷ್ಟಿ ಚಕ್ರ ಎಂಕ್ಲ ಚಿನ್ನೆ ದಿಷ್ಟಿ ಚಕ್ರವನಂತೆ ಅವು ಏರು ಅವು ಏರು ಬೈದಿನಿ ಅವು ಆಯ್ತು ಅವು ಆಯನ ಫಲ ಇವ್ರು ಇತ್ತಿ ಫಲ ಅವನೇ ಲೆಕ್ಕಾಗ್ಲಿ ರಡ್ಜಲ್ನ ಫಲ ನಂದು ಫಲ ಒಟ್ಟು ಎಂಕ್ಲ ಒಟ್ಟು ಒಟ್ಟು ಎಂಕ್ಲ ಈ ಬಾರಿಕಂತೆ ಹೋದ ಬೆಂದಿರು ಸುವಾಡಿಯ ಇದೇನೆ ಸೂಗೆ ಬೆಂದಿರು ಪಾಡು ಅವು ಮಿಗ್ಗಿ ಬೆಲೆ ಬೇತೆ ಬೇತೆ ಬಕ್ಸೋಡಿ ತೆಲಿಪು ಒಂಜಿ ಲಕ್ಷ ಬೋರ್ಡ್ ನನ್ನ ಕಟ್ಟೆ ಎಂಬಿಯೇನೆ ಇಂಬಿಯೇನೆ ಮುರಾಣಿ ಬೈದಿನ ಇಂಬಿಯೇನೆ ಶ್ರೀಕಾಂತೇರ್ನೊಟ್ಟಿಗೆ ಎಂಕ್ಲ ಎಂಕ್ಲ ಮುರಾಣಿ ಬತ್ತಿ ಜನ ಅಣ್ಣನ ಜನ ಅಣ್ಣನ ಜನ ಏರಿಯ ನಿನ್ನ ಅಮ್ಮೆ ಅಣ್ಣೆ ಅಮ್ಮೆ ತನ್ನಿ ಶ್ರೀಕಾಂತ್ ಅಣ್ಣನ ಒಟ್ಟಿಗೆ ಎಂಕ್ಲ ಈ ಎಂಟಿನ ಶ್ರೀಕಾಂತರಿಗೆ ಏರಿಂದ ಈ ಏರಿಂದ ಗೊತ್ತುಂಡ ಇದ್ದಿ ಎಂಕಾರು ಏರಿಂದ ಗೊತ್ತು ಗೊತ್ತಿಜ್ಜ ಬೊಕ್ಕ ಈ ಮೂಲೆ ಎಂಚಿನ ಸಾವುನಲ್ಲ ಆಗಿನ ಪಾಯ ಬರಿಕ್ ಅಣ್ಣನ ಬರಿಯಲ್ಲ ಅಂಕನ ಈ ಅಣ್ಣನ ಮುಲ್ತು ಕಡಪುರ ಇರ್ಲಿ ತೋಪನಂದು ಇಡಲ್ಲ ಇಡಲ್ಲ ಸತ್ಯ ಬಾನು ಮುರಾಣಿ ಬೈಕಂಪಾಡಿ ದಿವಾಕರನ್ನೇ ಯಾನುಪುರ ಬತ್ತಿನ ರಾಸಕಣ್ಣನ ಈ ಸೈಡ್ ಅಂದು ಹೌದಾನೆ ಆ ಪಕ್ಷ ಜೀತ ಒಂಚೂರು ಅಲ್ಪ ಒಂಚೂರು ತಟಾಟ ಅಂಡೆ ಬೊಕ್ಕ ಮುಗಳು ಒಂಚೂರು ಹೆಚ್ಚು ರೂಪಾಯಿ ಅಂಡೇರು ಈ ಇಂಚುವಲ್ಲ ಈದಾನೆ ಮುಕ್ಕುಲ್ ಒಟ್ಟುಗು ನೇಲ ಒಂದು ಏನ್ ಮುಕ್ಕುಲ್ ಬಂಡೇರಿ ಶ್ರೀಕಾಂತ್ ಅಣ್ಣನ ನಮ್ಮ ಮಾತಾವು ಸೇರ್ದು ಒಟ್ಟು ಸೇರ್ದು ಒಂಜಿ ಗೆಂದಾದ ಕೊರ್ಕ ಐದು ಸರ್ತಿ ಗೆಂದಾದ ಕೊರ್ನ ನಿಕ್ಕದಾನೆ ಉಂಡಿಗೆ ಎಂಕ 5,000 ಕೊರ್ಪೆ ಅಂತೀರಿ ಬೊಕ್ಕ ಬುಕ್ಕ ಹಿಡ್ದು ಬುಕ್ಕ ಎನ್ನ ಬೆಂದಿರು ಸಾಮಾನು ಕೊರ್ಪಿರಿ ಶ್ರೀಕಾಂತೇರಿ ವಿರೋಧ ಮಾಡಿ ಬೆಂದಿರ್ದಾಡಿಲ್ಲ ತಾತು ಒಂಜಿ ಸರಿ ಮಲ್ಪದು ಕೊರ್ಪ ಮಾಡಿ ಬೆಂದಿರು ಬೆಂದಿರು ನಿನ್ನ ನೀರು ಕೊರ್ಪೆ ಅಂಡೇರಿ ನೀರು ನೀರು ಹಾ ಇಂಬಿಯೆ ಅಂದು ಇಂಬಿಯಾಗೆ ನಿಗಾಂಟಿಜ್ಜಿ ಮಾರ ದಿನಕ್ಕೊಂಜೆ ಒರಿಯೊರಿಯನ ಭಾವಚಿತ್ರ ಬಾತೊಂದು ಬಾತ ಇಂಬಿಯಾನ್ ಗೆಂದಾದ್ ಕೊರ್ಲೆ ಇಂಬೇರನ್ ಗೆಂದಾದ್ ಕೊರ್ಲೆ ಅಂದು ಬಗುಲ್ನ ಆಯನೊಟ್ಟುಗು ಪೋದು ಈ ಎಂಜಿನ ನಿನ್ನ ಪಿರಾವುಗು ಮುಚ್ಚಾರ ಬೈದನ್ನ ಇಡಿ ಅಣ್ಣ ಅಣ್ಣ ದಾನೆ ಮಾತ ಬೇತೆ ಪಕ್ಷದಕ್ರು ಮಾತ ನಮ್ಮ ಇಟ್ಟು ಒಟ್ಟಿಗೆ ಸೇರ್ದಾತನು ಆರು ಎಡ್ಡೆ ನರಮನೆ ಆತ ಏರಿ ಶ್ರೀಕಾಂತೇರು ಆರು ಎಡ್ಡೆ ನರಮನೆ ಹತ್ತಂದ ಪಣ್ಣತ್ತು ಇತ್ತ ಆರು ಎಡ್ಡೆ ನರಮನೆ ಅಂದಂದ ಬೇತೆ ಪಕ್ಷದಕ್ಲು ಒಟ್ಟಿಗೆ ಸೇರ್ದಂದೆ ಏರು ಬೇತ ಪಕ್ಷದಕುಲು ಆರ್ನೊಟ್ಟು ಬತ್ತ ಸೇರ್ದಿಂದಾಯ್ ತಾಯಿ ಬಂಡ ಆರು ಎಡ್ಡೆನರ ಮನಿ ಉಂತಿಯರತ್ತ ಅಂದ್ ಆರು ಸುರುಕು ಅವು ಅಂದ ಮಾರ ಆರು ಎಡ್ಡೆಂತನಾರ ಅಂದ್ ಬೇತ ಪಕ್ಷದಕ್ಲೆಗ್ ಉಂತುದು ಗೆಂದ ರಾಪಜ ಬೇತ ಪಕ್ಷದಕ್ಲೆ ಬೇತೇನೆ ಉಂತುದು ಆರ್ನೊಟ್ಟು ಬರಡು ನಾನೆ ದನಿಕುಲೆ ದಾನೆ ಅಪಗ ಮುಕುಲು ಮಾತಾನ್ ಎಂಕ್ಲೇನು ಪಾಪದಕ್ಲೇನು ಮಂಗ್ಯಾಲ್ ಪೇರು ಬಿದ್ದಾಡ್ದು ಈಯೊರ ಮನಿಪಂದ ಕುಲ್ಲುಂದ ನಿಕ್ ಒಂಜಿ ಪಾತೆರ ಬನೋಡ ದನಿಕುಲೆ ಇತ ನಿಕ್ ಎಂಚಿನ ಪಾಪದ ನಿಕ್ ಎಂಚಿನ ತಿಕ್ಕುಲ್ಲೆಂಕ ಸಮಾಧಾನ ಯಾನು ಕೊರಾಯ ಮಾತ್ರ ಯಾನು ಒಂಜಿ ರೂಪಾಯಿ ಕೊರಾಯ ನಿಕ್ ಬಾಕಿದಾಯ ಕೊರ್ಪುಡು ನನ್ನ ಎಂಕ ಸಂತೋಷ ಅವು ನಿಕ್ ತಿಕ್ಕುಣು ಅಂದ ಆಂಡ ಈ ಆಲೋಚನೆ ಮಲ್ಪು ಒರಿಯಾಗ ಸಮಾಜ ಸೇವೆನೆ ಮಲ್ಪೊಡು ಒರಿಯನ ಪಾಪದಾಯನೆ ಎಡ್ಡೆ ಮಲ್ಪೊಡು ಅಂದಿತ್ತಂಡ ಆಗ ರಾಜಕೀಯದ ಅನಿವಾರ್ಯತೆ ಉಂಡೆ ಆಗ ಆಡ ಇತ್ತಿನ ಪಣವುಡ ಆಗ ಜನ ಸೇವೆ ಮಲ್ಪರ ಆಪುಜ ಆಯ್ದಲ್ಲ ಮತದಾನ ಎಂಕ ಒತ್ತಲೆ ಎಂಕ ಒತ್ತಲೆ ಅಂದ ಪಣೋಡ ಈ ಐಟ ಆಲೋಚನೆ ಮಲ್ಪು ಓ ಮಂಗ ನಿನ್ನ ಲೆಕ್ಕಂತ ನಕಲು ನನ್ನ ಒಂಜಿ 100 ವರ್ಷ ಇತ್ತನೆಟ್ಟ ನಮ್ಮ ಭಾರತ ರಾಮರಾಜ್ಯ ಸುರುಕು ನಮ್ಮ ರಾಜ್ಯ ಮುಂದು ఆయన ರಾಮನಲ್ಪೋರಿ ಮಧ್ಯದಲ್ಲಿ ಇತ್ತಾಗೆ ಆ ರಾಜ್ಯ ಅವಡು ಸುರುಕು ಅವಲಾಪುಜಿ ನಿಖಿಲೆ ಮಂಗನಕ್ಲೆಗೆ ಪಂಡ ಬಾ ಸೇರ್ತಾಪುಜಿ ಆಯ್ಕೆ ಮಲ್ಪುನಲ್ಪ ಮತದಾನ ಪನ್ಪುನವು ನಮ್ಮ ಹಕ್ಕು ಐನ ಬೊಕ್ಕೋರಿ ಏರ್ಲ ಪಂಡದು ಇಂಚಿನ ಆಗ ಒತ್ತು ಆಗ ಪಾಡನ್ನು ಪನ್ನೊಡುಂದಿಜ್ಜಿ ಅವು ನಿನ್ನ ಸ್ವಂತಿಕೆ ಈ ಆಯ್ಕೆ ಮಲ್ಪೊಡು ಆಯ್ನ ಏರೇನು ನಿಸ್ವಾರ್ಥ ಮನೋಭಾವನೆಡು ಪಾಪದಯನ ಎಡ್ಡೆ ಮಲ್ಪೊಡು ದೇಶ ಎಡ್ಡೆ ಅವಡು ಪನ್ಪುನಂಚಿತ್ರ ದೇಶ ಪ್ರೇಮಿಯರುಳ್ಳೆ ಅಂಚಿನಾಗ ಈ ಬೋದವು ಆಯ್ಕೆ ಮಲ್ತದ ಅಂಚಿನಾಯನ ಆಯ್ಕೆ ಮಲ್ಪೊಡು ಶ್ರೀಕಾಂತೇರಿ ಎಡ್ಡೆ ಜನ ಅರೇನು ಗೆಂದಲ್ಲ ಪೋ ಅಂಚಿನಕ್ಲೇನು ಪೋದು ಓದು ಈ ಪರ್ಪೋಸನಕಲ್ ಸೇರೊಂದು ನಿಖಿಲ ಎಂಜಿನ ಎಂಜಿನ ಅಖಿಲ ಗ್ರಾಮ ಸಮಿತಿ ಅತ್ತು ಮುಕುಳು ಮಾತ ಅಪಾಗ ಮುಕುಳು ಎಂಕಲ್ನ ಎದುರು ಮಾತ್ರ ಒಂಜಿ ಪಕ್ಷವನ್ನು ಕುಡೊಂಜಿ ಪಕ್ಷ ನೆರ್ಪುನು ಬುಕ್ಕ ಒಟ್ಟು ಕುಳ್ಳು ತಿನ್ಪುನಂದತೆ ಮುಕುಳು ಅಯ್ಯೋ ದೇವರೇ ಈ ಒಂಜಿ ವಿಷಯ ಬಂಡ ಈ ಪಣ್ಣಗ ನೆಂಪಾಯಿ ಇತ್ತೆ ಎಂಕ್ಲು ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೇತೆ ಬೇತೆ ಪಕ್ಷದೊಟ್ಟಿಗೆ ಪೋಪುಣೆ ಪೋದು ಎಂಕ್ಲು ಆ ಪಕ್ಷದಾಗಲೇ ನೆರ್ಪುನು ಆ ಪಕ್ಷದಾಗಲೇ ಎಂಕ್ಲೇ ನೆರ್ಪುನು ಇಂದು ಮಾತ ಗಲಾಟೆ ಗಲಾಟೆ ಆಪುನು ಗಲಾಟೆ ಮಲ್ಪುಣೇರು ನಿನ್ನ ಲೆಕ್ಕ ಮಾತ್ರ ಕಾರ್ಯಕರ್ತರು ನಕಲು ಎಂಕ್ಲು ಬುಕ್ಕ ಬಯ್ಯನ ಒಟ್ಟು ಕುಳ್ಳುದು ತೆತ್ತಿದ ದೋಸೆ ತಿಂದದು ಪರ್ಪುಣೆಯನ್ನು ಪರ್ದು ಬೊಕ್ಕ ಇಲ್ಲಾಡೆ ಬತ್ತು ಜಪ್ಪುಣಿ ಅತೆ ಅಪ್ಪಗಾಂಡ ಎಂಕ್ಲ ಮುಲ್ಪ ಮಂಗೆ ಆಪುನು ಎಂಕ್ಲನೆ ಪಾಪದಕ್ಲು ಕಾರ್ಯಕರ್ತೆಯರ್ನಕ್ಲು ಕುಡೊಂಜಿ ಪಕ್ಷದಾಯನೊಟ್ಟಿಗೆ ಪೋದು ಕಡೆ ಕಾಯೆ ಬುಕೋರಿ ಗೆಂದಿ ಅಂದ ಇಂಬಿ ಆಯನೊಟ್ಟು ಗುತ್ತನ ನಿಂಬಿಯಾಗ ತಿಕ್ಕುನಲ್ಲ ತಿಕ್ಕಂದೆ ಇಂಬಿಯ ಇತ್ತಿನೆಲ್ಲ ಕಲೆ ಒಂದು ಅಕ್ಲ ಅಲ್ಪ ಪೋದು ಒಟ್ಟುಗಾಪುನು ಈ ಆಲೋಚನೆ ಮಲ್ಪ ಹಾ ಇತ್ತೆ ಒಂಜಿ ವ್ಯಕ್ತಿ ಪಂಡ ಒಂಜಿ ಅಭ್ಯರ್ಥಿ ಆಯ ಉಂತುದನ ಎಡ್ಡೆಂತನ ಅಂದಂಡ ಆಯನ ಬಗ್ಗೆ ಮೊಕ್ಕಲು ಪಂಡದು ಈ ಆಯನ ಆಯ್ಕೆ ಮಲ್ಪೊಡ ಆತ ನಿನ್ನ ಸ್ವಂತಿಕೆಡಿ ಈ ಆಯ್ಕೆ ಮಲ್ಪು ಜನ ಆತ ಅಪಗಂದಾಂಡ ನಮ್ಮ ಮತದಾರರು ನಮ್ಮ ಮಲ್ಪೊಡ ಏನದಾದ ಗೊತ್ತುಂಡ ಒವ್ವೆ ಆಮಿಷಗ್ ಒವ್ವೆ ಪನವುಗು ಒಯ್ತಲ ಆಸೆಗ್ ನಮ್ಮ ಮತದಾನ ಪನ್ಪುನ ಹಕ್ಕುನು ಮಾರ್ನ ಬೇತತ್ತು ನಮ್ಮ ಮೇಯ್ನ್ ಮಾರ್ದು ಬದುಕುನ ಬೇತ ಓ ನಮ್ಮ ಮತ ದಾನ ಮಲ್ಪೋಡು ಐನ್ ನಮ್ಮ ಮಾರುನತ್ತು ಬುಕ್ಕೊಂಜಿ ವಿಷಯ ದನಿಕುಲೆ ನಮ್ಮ ಸಮಾಜವನ್ನು ಹಾಳು ಮಲ್ತನಿ ಏರು ಗೊತ್ತುಂಡಿ ಇಂಚನೆ ಮಾತ ಕೆಲವು ರಾಜಕೀಯ ದಕ್ಕಲು ಸೇರ್ದ ಹಾಳು ಮಲ್ತನತ್ತ ಜಾತಿ ಬನ್ಪುನವು ಇಲ್ಲದ ಆವರಣದ ಉಲ ಇಪ್ಪೋಡಿಗೆ ನಮ್ಮ ತುಳಸಿ ಗಟ್ಟೆ ಲೆಕ್ಕ ಧರ್ಮ ಬನ್ಪುನವು 4 ಜನಕ್ಕೂ ತೋಜು ಲೆಕ್ಕ ಮೈದಾನದ ಲೆಕ್ಕ ಪೋಡಿಗೆ ಇತ್ತೆ ಧರ್ಮ ಏರು ಆ ಧರ್ಮದ ಎಂದು ಗೊತ್ತಾಪುನ ಇತ್ತೆ ಅಲ್ಪ ಅಲ್ಪ ಮಾತ ಜಾತಿ ಆ ಜಾತಿ ಈ ಜಾತಿ ಆ ಜಾತಿ ಈ ಜಾತಿ ಮಾತ ನರಮನಿ ಒಟ್ಟು ಗುತ್ತನಕ್ಲೇನು ಬೇತೆ ಬೇತೆ ಮಲ್ತದಾತಂದು ಐಟ್ಲೆ ಎಂಕ್ಲೇನು ಪಾಪದಕ್ಲೇನು ಮಾತ ಏರೇರ್ನ ಲಾಭకు ಬೋಡದು ಪಾಪದಕ್ಲೇನು ದೂರ ದೂರ ಮಲ್ಪುನಿ ಅತೆ ಖಂಡಿತ ಯಾನೊಂಜಿ ಆಲೋಚನೆ ಅನ್ಪುನಿ ದನಿಕುಲೆ ಈತೆ ಕೆಲವು ಯಾನು ಉಂತು ಬೇ ಯಾನು ಗೆಂದು ಬೇ ಎಲ್ಲ ಯಾನು ಉಂತೋಡು ಎಂಕು ಜಾಗ ಕೊರಡು ಪನ್ಪಿರತ್ತ ಅವು ಈತೆ ಅಕ್ಲೆಗ್ ಆತೊಂಜಿ ದೇಶವನ್ನು ಎಡ್ಡೆ ಮನ್ಪೋಡು ಪನ್ಪುನ ಉದ್ದೇಶ ಅತ್ತನ ಅಕ್ಕಲೊಟ್ಟಿಗೆ ಎಂಕ್ಲೆಕತ್ತನ ಪಾಪದಕ್ಲು ಮಸ್ತ್ ಜನ ಇಜ್ಜೇರ ಆ ಯಾನುಂತು ಬೇನ್ ಪನಂದೆ ಐಟ್ವರಿ ಎಣ್ಣೆ ತೊಂಬತ್ತದ ಇಂಬಿಯಣ್ಣ ಜನ ಇಂಬಿಯಣ್ಣ ಗೆಂದಲೆ ದಾಯ ಪನ್ಪುಜೇರಿ ಆಯ್ನ ಪಣ್ಣಂದ ಆಯನ ಇಲ್ಲಡೆ ಪೋಯಿನ ಆಯನ ಮಲ್ಪರ ಆಪುಜಿ ಆತ ಒಂಜಿ ವಿಷಯ ಉಂಬ್ಯ ನಾನೊಂಜಿ ಸೂಕ್ಷ್ಮ ಲೆಕ್ಕ ಬೇಡ ಅಂಚಿನ ನಮ್ಮ ಇನಿ ಒಂಜೇ ಗ್ರಾಮಡು ನೆರೆಕರೆ ಟಿಪ್ಪುಣಾಕಲು ಎಲ್ಲ ನಮ್ಮಾಡೆಗೆ ಏರೋ ರಾಜಕೀಯದ ಪಕ್ಷದಾಗಲು ಬರ್ತದೆ ನಮ್ಮ ಕೆಬಿದಿಂಜ ಅದು ಬೋಪೇರು ಒರಿ ನಂಕು ಬೇತಂಜಿ ಬೋಧನೆ ಮಲ್ತೋಪೆ ಬುಕ್ಕೋರಿ ಬೇತಂಜಿ ಬೋಧನೆ ಅಲ್ತರು ಈಲ ಯಾಲ್ಲ ಎಲ್ಲೆಲ್ಲ ನಮ್ಮ ಮೋನೆ ತೂವಣ್ಣಾಗ ಇನಿ ಆ ರಾಜಕೀಯದ ಭಾಷಣ ಮಲ್ತೇಂದಂಟು ಯಾನ ನಿನ್ನಟ ಗಲಾಟೆ ಮಲ್ತದೆ ಈ ಎನಟ ಗಲಾಟೆ ಮಲ್ತರ ಅಕ್ಲಿ ಎಲ್ಲ ಇಡೇ ಬರ್ಪೇರ ಬೊಕ್ಕ ಐನೋಡ್ಸ ಕರಿದೇ ಬರ್ಪುನು ಎಲ್ಲ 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 ಜಿಡ್ದು ಬೊಕ್ಕ ನೆರೆ ಕರೆಟ್ ದಿನೊಳ ಇಪ್ಪೊಡಾಯಿನ ಏರು ನಮನಿ ಅತ್ತ ಅಪಗ ಒಂಜಿ ಪಕ್ಷಗೂ ಬೋಡಾದು ಈ ಯಾನ್ ದಾಯಿ ನೋತ ನೋಡು ಒಂಜಿ ದಿನತ್ತ ಮತದಾನಗೂ ಬೋಡಾದು ನಮ್ಮ ಎಡ್ಡೆಪ್ಪು ದಾಯ ಹಾಳು ಮಲ್ತ ನೋಡು ಅಂಚಾದು ರಾಜಕೀಯ ಪಕ್ಷ ರಾಜಕೀಯ ಮಲ್ಪೊಳು ರಾಜಕೀಯ ಬೋಡಿ ಅಂಚಂದ ರಾಜಕೀಯ ಬೋಡಾದ ನಮ ನಮ ಹಾಕೊಂಡ್ರ ಬಲ್ಲಿ ಐದು ಬೊಕ್ಕ ಮತದಾನ ಪನ್ಪುನವು ಅವು ಶ್ರೇಷ್ಠ ದಾನ ಈತ ಕೆಲವರು ಅನ್ಪಿರಿ ಎಂಪಿ ರಾಜಕೀಯ ನಂಬಿಕೆ ಇಜ್ಜಿ ಆಸಕ್ತಿ ಇಜ್ಜಿ ಯಾನು ಮತದಾನ ಮಲ್ಪುಜಿ ನಿಜವಾದ ಪ್ರತಿಯೊರಿಲ್ಲ ಮತದಾನ ಮಲ್ಪೊಡಿ ದೈ ಭವ್ಯ ಭಾರತದ ಪ್ರಜೆ ಆ ಪನ್ಪುಣಾಗಿ ಇಪ್ಪುನ ಒಂಜಿ ಹಕ್ಕು ಅವು ಎಣ್ಣ ಹಕ್ಕನ್ನು ಯಾನು ಚಲಾವಣೆ ಮಲ್ಪೊಡು ಆ ಮೂಲಕ ಯಾನು ಭವ್ಯ ಭಾರತದ ಪ್ರಜೆ ಪನ್ಪುಣಿನ ತೋಜವಡು ಐತ ಒಟ್ಟುಗು ಎಡ್ಡೆಂದನಾಯೇ ಮತದಾನ ಮಲ್ಪಂದೆ ಕುಳ್ಳುಡ ಹಾಳು ವ್ಯಕ್ತಿ ಆಯ್ಕೆ ಆಪಿಗೆ ಎಡ್ಡೆಂದನಾಯೇ ಒರಿ ಮತದಾನ ಮಲ್ತಡ ಎಡ್ಡೆಂದನಾಯನೇ ಆಯ್ಕೆ ಆಪಿ ಅಂಚಾದಾರ ಪವಿತ್ರ ದಾನ ಶ್ರೇಷ್ಠ ದಾನ ಮತದಾನ ಅವೇನು ಪ್ರತಿಯೊರಿಲ್ಲ ಚಲಾವಣೆ ಮಲ್ಪುಳಿ ನಿಕ್ಲು ಗೊತ್ತು ಜನಗಳಿಗೆ ಬುಕ್ಕೋರಿಗೆ ಪಲ್ಲಿ ಪನೋಟಾಯಿನ ಎಂಕುಲತ್ತು ನಿಕುಲು ದಿನಕ್ಕೊಂಜಿ ಪಕ್ಷ ಲಾಗಿನಕುಲು ನಿಕುಲು ಬಗುಲೋಡಾಯಿನ ಎಂಕುಲೆಂಜನ್ ಬಗುಲು ಅನ್ನ ಅನ್ನ ಎಂಜಿನ they ಮಾತಾ ತಿಗಿಡ್ಲ ಆಪನ ಆತಿ ಇದು ಎಂಕ್ಲ ಮಾತ ಇಂಚ ಮಾತ ಆವರ ಕಾರಣ ದಾನೆ ಬಲ್ಲೆಗೆ ಎಂಕ್ಲಿಗೆ ನಾಲ್ ಮುಕ್ಕಾಲು ತಿಕ್ಕುಣು ಅನ್ಪನ ಆಸೆ ದಯಗೊಂಡ ಗೊತ್ತಂಡಿ ಈಗ ಎಂದದು ಪೋಯಿ ನೆಡುದಕ್ಕೆ ಎಂಕ್ಲಿಗೆ ದಾಲ ತಿಕ್ಕು ಜನ ನಿಕ್ಲಿಗೆ ಬೆಂಡ್ರದ ಸನ್ಯ ಎಂಕ್ಲತ್ತ ಎಂಕ್ಲಂದು ದಾನೆ ನಿಕ್ಲು ಬೆಂದಿಜಾರ್ನ ಸೈಲೆ ಮಾರ ಆಯ್ ನಾಯಿನ ಅನ್ಲ ದೆಕ್ಕೊಂತೆ ಆಯ್ನ ಐಲ್ನ ದೆಕ್ಕಲ್ಲ ದಾನಿಕ್ಲೆ ಏನನ್ನ ಎನ್ನ ಮಂಡೆ ಹಾಲು ಮಲ್ತೇರು ಮಕ್ಕಳು ಎಂಕ್ಲ ಕೊರ್ಪ ಎಂಕ್ಲ ಕೊರ್ಪ ಅಂದ್ ಬಂಡದ ಧರ್ಮಗು ಎನ್ನ ಇತ್ತಿನ ಬೇಲೆನ್ನ ದೇಬೇರ್ that ಇರು ದೇಬೇರ್ಲೆಕ್ಕ ಒಂಜಿ ಬತ್ತದ ಎಂಕ್ ಎಡ್ಡೆ ಬುದ್ಧಿ ಪಂಡಾರು ಇರೋಲ್ಲ ನೆರ್ದು ಒಂಜಿ ದಿನ ತಡಾಪು ನಾನು ಮಕ್ಕಳನ್ನೊಟ್ಟಿಗೆ ಪೋದು ಯಾನ್ ಎಲ್ಲ ಬತ್ತೀರೆಗ್ಲ ಪೆದಂಬ ಆತ ಮಂಡೆ ಹಾಳು ಮಲ್ತದೇರು ಅಂಡ ನಾನು ನಿನ್ನ ನಿಕ್ ಬೇಲೆ ಕೊರ್ತೆ ಕೂಡ ಬೇಲೆ ಇರ್ದಿ ಒಂದೆ ಅಂಡ ಬೇಲೆ ತುಂಬುದತ್ತು ನನ್ನ ನಾಯಿ ದೆಕ್ಕರೆ ಯಜಮಾನ್ರೆ ಈ ಹೆಚ್ಚಿನ ಅಣೆಬಲ್ಲಿ ಪ್ರತಿ ಒಂಜಿ ಹಲ್ಲಿಡು ಪ್ರತಿ ಒಂಜಿ ಗ್ರಾಮಡು ಈರ್ಲೆ ಕೊನ್ನ ಒಂಜಿ ಹಿರಿಯೈ ಬೊಕ್ಕ ಒಂಜಿ ಜವಣಿ ಮುಗುಳು ಒಟ್ಟು ಸೇರ್ದು ಮತದಾನ ಪಂಡ ದಾದ ಅವು ದಾಯೆ ಮಲ್ಪೊಡು ನಮ್ಮ ಎಂಚ ಆಯ್ಕೆ ಮಲ್ಪೊಡು ಏರಿನ ಆಯ್ಕೆ ಮಲ್ಪೊಡು ನಮ್ಮ ದಾಯೆ ಭ್ರಷ್ಟಾಚಾರ ಮಲ್ಪಿರಬಲ್ಲಿ ನಮ್ಮ ದಾಯೆ ನಮ್ಮ ಮತದಾನನು ಬೊಕ್ಕೋರಿಗೂ ಮಾರಿಯರಬಲ್ಲಿ ನಮ್ಮ ದಾಯೆ ಅಮಿಷಗೂ ಬಲಿಯಾಯರಬಲ್ಲಿ ಇಂದೇನು ಏರು ಗೊತ್ತುಂಡ ಅಗ್ಲಿ ಏರೆ ಗೊತ್ತುಜ್ಜ ಅಗ್ಲಿಗೆ ಮಾತೆಗಳ ಒರಿಯಗೊರಿಯು ತೆರಿಪ ಒಂದು ಆ ಮೂಲಕ ಮತದಾನದ ಬಗ್ಗೆ ಜಾಗೃತಿ ಪುಟ್ಟಾದು ನಮ್ಮ ಹಕ್ಕನ್ನು ನಮ್ಮ ಚಲಾವಣೆ ಮಲ್ಪ ಮಾತೆರ್ಲ ಒಂಜಾಕ ಆಂದು ಪಣೊಂದು ಯಾನಂಜಿ ಪನ್ಪುನು ಎಂಕುಲೆ ಕತ್ತನ ಪಾಪದಕ್ಕಲ್ಡ ಮಾತೇರ್ಡಲ ಪನ್ಪುನು ನಮ್ಮ ಈ ಮಾಧ್ಯಮದ ಮೂಲಕ ಜನಸಾಮಾನ್ಯರಿಗೆ ದಾದವನ್ನು ತೆರಿಪವನು ಪಂಡ ಆ ಪಕ್ಷ ಈ ಪಕ್ಷ ಅಂದ್ ಪಂಡದು ಏರ್ಲ ಯೋಚನೆ ಮಲ್ಪೊಡ್ಚಿ ದೇಶವನ್ನು ಎಡ್ಡೆ ಮಲ್ಪುನಕಲು ಏರಿಂದ ಪಂಡದು ಯೋಚನೆ ಮಲ್ಪುಲಿ ಮತ ಒಂಜಿ ಬಗೆ ಪಾಡಂದೆ ಕುಲ್ಲೊಡ್ಚಿ ದಾಯ ಪಂಡ ನಮ್ಮ ಒಂಜಿ ಮತ ಅಂದು ಆಯ್ಕೆ ದೇಶದ ನಿಜವಾದಲ ಮತದಾನದ ದಿನತಾನಿ ಮಾತೇರ್ಲ ಪೋಲೆ ಹೋದು ಸರಿಯಾದ ಯೋಚನೆ ಮಲ್ತದ ಮತದಾನ ಮಲ್ಪುಲೆ ನಮ್ಮ ದೇಶ ಉದ್ಧಾರ ಮಲ್ಪುಲಿ ಶೇಖರ ಆನೆ ಪೋದತ್ತು ದುಮ್ಮನಾನಿ ರಾತ್ರೆ ಕುಲೋಂದು ಯೋಚನೆ ಮಲ್ಪೋಡು ಎಂಕ್ಲೆಗ್ ಏರಾವು ಒಂದು ಅನ್ಪುನವು ಆಯೆ ಪಂಡೆ ಇಂಬೆ ಪಂಡೆ ಅಂದ್ ಅನ್ಪುನ ನಮ್ಮ ಮಂಡೆ ಗೆತೋನಂದೆ ನಮ್ಮ ಮಂಡೆ ಖರ್ಚು ಮಾಡ್ತದ್ದು ನಮ್ಮನೆ ನಿಗಂಟು ಮಾಡ್ತದ್ದು ಆನಿ ರಾತ್ರಿ ಆಲೋಚನೆ ಮಲ್ತ ಜರ್ನಾಂಡ ಬುಕ್ 500 ಸಕುಲೊಂದು ಆಲೋಚನೆ ಅಲ್ಪಡ ಒಟ್ಟುಗು ನಮ್ಮ ಸುರು ಕಾಡೆ ಬೈ. ದೇಶದ ಉನ್ನತ ಏಳಿಗೆಗಾಗಿ ನೀಡಿರಿ ನಿಷ್ಠೆಯ ಮತದಾನ. ದೇಶದ ಉನ್ನತ ಏಳಿಗೆಗಾಗಿ ನೀಡಿರಿ ನಿಷ್ಠೆಯ ಮತದಾನ. ದೇಶದ ರಕ್ಷಣೆ ಪ್ರಜೆಗಳ ಹೊಣೆಯು, ನೀಡಿರಿ ಹಕ್ಕಿನ ಮತದಾನ. ನೀಡಿರಿ ಹಕ್ಕಿನ ಮತದಾನ. ನೀಡಿರಿ ಹಕ್ಕಿನ ಮತದಾನ. ನೆಲ ಜಲವೆಲ್ಲವ ಉಳಿಸುವ ಬನ್ನಿ, ನೆಲ ಜಲವೆಲ್ಲವ ಉಳಿಸುವ ಬನ್ನಿ, ನೀಡಿರಿ ನಿಷ್ಠೆಯ ಮತದಾನ. ನೀಡಿರಿ ನಿಷ್ಠೆಯ ಮತದಾನ. ಧರ್ಮದ ನೆಲೆಯನು ನೀತಿಯ ಸೆಲೆಯನು, ಧರ್ಮದ ನೆಲೆಯನು ನೀತಿಯ ಸೆಲೆಯನು ಬೆಳೆಸುವ ಬನ್ನಿ ಮತದಾನ. ನೀಡಿರಿ ನಿಮ್ಮ ಮತದಾನ. ನೀಡಿರಿ ನಿಮ್ಮ ಮತದಾನ. ಮತದಾನ ಮತದಾನ ಪ್ರಜೆಗಳ ಹಕ್ಕು ಮತದಾನ. ಮತದಾನ. ಮತದಾನ, ದೇಶದ ಉಸಿರು ಮತದಾನ, ಪ್ರಜೆಗಳ ಹಕ್ಕು ಮತದಾನ, ದೇಶದ ಉಸಿರು ಮತದಾನ, ದೇಶದ ಉಸಿರು ಮತದಾನ. ಜಯವಾಗಲಿ ನಿತ್ಯ ಶುಭವಾಗಲಿ, ಜಗದಲ್ಲಿ ಆನಂದ ನೆಲೆಯಾಗಲಿ. ಜಯವಾಗಲಿ ನಿತ್ಯ ಶುಭವಾಗಲಿ, ಜಗದಲ್ಲಿ ಆನಂದ ನೆಲೆಯಾಗಲಿ. ಕೊಲ್ಲೂರ ಮೂಕಾಂಬೆ ಕೃಪೆ ಮಾಡಲಿ, ಕೊಲ್ಲೂರ ಮೂಕಾಂಬೆ ಕೃಪೆ ಮಾಡಲಿ. ಶೋಕ ವ್ಯಾಕುಲವೆಲ್ಲ ಲಯವಾಗಲಿ, ಶೋಕ ವ್ಯಾಕುಲವೆಲ್ಲ ಲಯವಾಗಲಿ. ನಾಸ್ತಿಕರು ನಿನ್ನನ್ನು ಕ್ಷಮೆ ಬೇಡಲಿ, ನಾಸ್ತಿಕರು ನಿನ್ನನ್ನು ಕ್ಷಮೆ ಬೇಡಲಿ. ಆಸ್ತಿಕರ ಆಸೆಗಳು ಪೂರೈಸಲಿ. ಜಯವಾಗಲಿ ನಿತ್ಯ ಶುಭವಾಗಲಿ, ಶುಭವಾಗಲಿ ನಿತ್ಯ ಜಯವಾಗಲಿ. ಜಯವಾಗಲಿ ನಿತ್ಯ ಶುಭವಾಗಲಿ, ಜಯವಾಗಲಿ ನಿತ್ಯ ಶುಭವಾಗಲಿ. ಆದಿದೇವತೆಗಳ ಆಗಮ ಪೂಜಿತ ಯಾದವ ಗುಣ ಮೋಹನ ರೂಪ, ವೇದೋತ್ತಾರತಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣ ತೇ ನಮೋ ನಮೋ, ಭವನಾರದ ತನ್ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ, ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.